ಪಂಬದ ಸಮುದಾಯ, ಪರವ ಸಮುದಾಯ, ನಲ್ಕೆ ಸಮುದಾಯ ನೆಟ್ಟ ವ್ಯತ್ಯಾಸ ಎಂತ? ಈ ನೇಮ ಬೊಕ್ಕ ಈ ಕೋಲ ಐತದಾದ ವ್ಯತ್ಯಾಸ, ಸಂಧಿ ಬೊಕ್ಕ ಬೀರ ಅಂದೆತ್ತದಾದ ವ್ಯತ್ಯಾಸ. ಅಣಿಗಟ್ಟದ ನೇಮ ದೆಚ್ಚಿ ಮುಟ್ಟ ಈ ಸಂಧಿ ಬಣಿಯರು ಉಂಟು. ಅಂಚೆ ಬಂದು ಇತ್ತೆ ಮಾತ ಸಮಯಲಜ್ಜಿ ಆ ಪನ್ಪುನಾಡೆ ಮುಟ್ಟ ಈತ ಗಂಟೆಗೆ ಶುರು ಆವಡು, ಈತ ಗಂಟೆಗೆ ಬಿರಿಯೋಡು ಪಂಡದೇ ಪೋಪೇರು. ಆರಾಧಲ ಮೋನೆಗೆ ಪಾಡ್ನಾಗ ಆ ಬಾರಿ ಸೂ ಕಂಡಾಬಟ್ಟೆ ಸೂವು ಅಕ್ಲೆಗೆ ಸೈಸರಿಸಿ ಜಾಣ ಪಾಡಂದೆ ಗೊತ್ತಿದ್ದು. ವಾಚಟುಲ್ ತುಪ್ಪ ಕೆಲವು ಕರೆಕ್ಟ್. ಜನಕ್ಲೆಗೆ ಭಯಭಕ್ತಿ ಬಾರಿ ಕಡಿಮೆ ಆಗ್ತದೆ. ದೈವದ ನೇನೇ ಪತ್ತೊಂದು ಕೋರ್ಟು ಹೋಗ್ಬೇರ. ಈಗ ಲೆತೋ ಸರ್ತಿ ತುಪ್ಪ ದೈವದ ಮದಿಪು ಕೆನ್ನಾಗ ಈ ಮೇಟ್ ಅರದಲ ಅವು ಚಂಡಿಯಾದ ಜಪ್ಪು ನಡೆ ಮುಟ್ಟಲಕ್ಕೆ ನೊಂದು ದೈವಾರಾಧನೆಗೆ ಬೋಡ ಸರಿಯತ್ತೆ. ಕುಟುಂಬದಾಯನ ಬಾಯಿಡ್ದೆ ರಡ್ಡು ಪಾತೆರ ಬರು ದೈವೊಲೆಗ್ ಪ್ರೀತಿಡ್ ಬೊಳ್ಳಿ ಬಂಗಾರ ಪರಕೆಟ್ ನಮ ಕೊರೊಂದುಲ್ಲ ಅಂಡ ತಿರಿಯೇ ಇಜ್ಜಂದೆ ಒಂದು ನಿಕ್ಲೆಗೆ ಎಂಚ ತೋಜು ಒಂದು ಎಂಕ್ಲೆಗೆ ಮಾತ ಬಾರಿ ಬಂಗಾಪುಡು ಖಾಲಿ ಮಂಡೆ ಮಾತ್ರ ತೋಜು ನಡೆ ಮುಟ್ಟ ಮಾಲೆನ್ನು ಪಾಡ್ನಂಚಿತನ ಪರಿಸ್ಥಿತಿ ನಮ್ಮ ಉಲ್ಲ ಒಂದು ಅಗತ್ಯ ಉಂಡ. ಇನಿ ನಮ್ಮ ವಾದ್ಯದ ಪರಿಕರಗಳೇನಂತೂ ನಗಲ ಪಿಕ್ಚರ್ದ ಪದತ್ತ ಬಗ್ಗೆ ಮಸ್ತ್ ಆಕ್ಷೇಪ ಉಂಡು. ದೈವಾರಾಧನೆ ಬಂದು ನಾವು ಅಜ ತತ್ವೊಂದು ಅಜ ತತ್ವೊಂದು ಅಂಡ ಒಲ್ಪ ಅಜ ತತ್ವೊಂದು ಎಂದುವೇ ಅಜ ತಪ್ಪು ನಿಂದೆ ಒಲ್ಪ ಒಲ್ಪದ ದೈವಗೂ ದಾಲ ಕಲೆ ಕಾರ್ಣಿಕ ಕಡಿಮೆ ಆತಿ ನಮ್ಮ ಇನ್ನು ಬೋಡ ಬೋಡು ಬೋಡ ಅಪ್ಪನ ರೀತಿ ಐನ ಅಜ ತಪ್ಪ ಉಂಡು. ನಮ್ಮ ಕುಡ್ಲದ ಮಾತ ವೀಕ್ಷಕ ಬಂದು ಲೆಗ್ಲ ಇರ್ಕಾಯಿ ಗೋಡ್ಯಾದ ಸುರುತ ಸೊಲ್ಮೆಲೆನ ಸಂದಾದು ಮದಿಪು ಪನ್ಪಿನಂಚಿತನ ಪಾತರ ಕತೆತ್ತ ಈ ಎಗ್ಗೆಗೆ ಇನಿತಾತ ದಿನೊಟ್ಟು ನಿಕ್ಲೆನ ಮಾತೆರಲ್ನ ಮೋಕೆಡೆ ಎದುಕೊನೊಂದು ಪಾತರ ಕತೆತ್ತ ಒರುಟು ತುಳುವನಾಡದ ಮನ್ನಶಕ್ತಿನಿ ಮೆರಪಾಯಿನಂಚಿತ್ತಿನ ದೈವಾರಾಧನ ಕ್ಷೇತ್ರಡ್ ಬೆನ್ನಿನಂಚಿತ್ತಿನ ಸೊಂದಿನಂಚಿತ್ತಿನ ಬೆನೊಂದಿಪ್ಪುನಂಚಿತ್ತಿನ ಕಲೆಕಾರ್ನಿಕದ ಮಣ್ಣ ಶಕ್ತಿನ ಮಾಯಶಕ್ತಿನ ಜನಮಂದಿಲೆಗೆ ತೆರಿಪಾವಡು ಪನ್ಪಿನಂಚಿತ್ತಿನ ನಿಲೆಟ್ಟು ಇನಿತಾತ ದಿನೊಟ್ಟು ಬಹುಶಃ ಮುರಣಿದ ದಿನ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನ ತನ್ನ ಮಟ್ಟೆಲಗೆ ದೈವಾರಾಧನೆದ ಕ್ಷೇತ್ರಡ್ ಪ್ರಾಮಾಣಿಕವಾದ ಸೇವೆಯನ್ನು ಸಂದಾಯ ಮಲ್ತೊಂದು ಬತ್ತಿನಂಚಿತ್ತಿನ ಗಣೇಶ್ ಪಂಬದೇರಿ ನಮ್ಮೊಟ್ಟುಗುಲ್ಲೇರಿ ಅರೆಗೆ ಬಾರಿ ಮೋಕೆಡಿ ಈ ಪಾತ್ರಗತದ ಲೆಸ್ಗೆ ಎದುಕೊನೊಂದುಲ್ಲ. ತುಳುನಾಡದ ತುಳು ಸಾಹಿತ್ಯ ಆದಿಪ್ಪು ತುಳು ಬದುಕಾದಿಪ್ಪು ಅವು ಮಾತ ಒರಿದಿನ ಓಲು ಒಂದು ಕೆಂಡ ಇನಿ ನಮ್ಮ ಒರ ಪಿರ ಪಿಜಿಡ್ದು ತುಣುಂದಂಡ ಅವು ಪಾರ್ದನದ ಸಾಲ್ಲೆಡ್ ಮಾತ್ರ ಸಾಧ್ಯ. ಬಹುಶಃ ಇನಿ ಪ್ರಾದೇಶಿಕವಾದ ವ್ಯಾವಹಾರಿಕವಾದ ಮಾತ ಮರ್ಗಿಲಿಡ್ಲ ನಮ್ಮ ಬೇತೆ ಬೇತೆ ನಮ್ಮ ತುಳು ಭಾಷೆಗೆ ಪೆಟ್ಟು ಬುರೋಂದೆ ಬೈದನ್. ಆಂಡ ದೈವಾರಾಧನದ ಕಲಾ ದೈವಾರಾಧನದ ಪಾರ್ದನ ಏತೇ ವ್ಯಾವಹಾರಿಕವಾದ ಪೊಂಡಲ ಅವು ಅಂಚಿಂಚಿ ಪಂದಾರ ಸಾಧ್ಯ ಆತಿಜಿದ ಎಂದು ಕೆಂಡ ಅವು ನಮ್ಮ ಜನಪದೀಯವಾಯಿನಂಚಿತ್ತಿನ ಒಂಜಿ ಮೂಲ ಬೇರೆ ಗಟ್ಟಿ ಉಂಡು. ಅಂಡ್ ಆ ಗಟ್ಟಿ ಬೇರಿಗೆ ಇನಿವರೆ ಮುಟ್ಟಲ ತನ್ನ ನೆತ್ತೆರನ್ನು ಬೆಗರು ಮಲ್ತದು ಐಕೆ ನೀರಿಯೇರು ಮೈಪುನಿ ಎಂದು ಕೆಂಡ ಬಹುಶಃ ಪ್ರಾಮಾಣಿಕವಾದ ಆ ಪದ್ನಾಜಿ ಕಟ್ಲೆಡ್ ವಿಶೇಷವಾದ ಮುಕ್ಕಾಲು ಮೂಜಿಗಲಿಗೆದ ಪೊರ್ತು ಆಕಾಶೋಡಿತ್ತಿನಂಚಿತನ ಗಗನ ಮಾರ್ಗೋಡು ಪೋಂದಿತ್ತಿನಂಚಿತ್ತಿನ ದೈವನು ಮೈಯಾರೆ ಬರ್ಪಾದು ತನ್ನ ಕೊಡಿನಾಲಾಯ್ಡು ನುಡಿಕೊರ್ಪಿನಂಚಿತ್ತಿನ ಮೂಜಿ ಸಮುದಾಯ ಒಂಜಿ ಪಂಬದ ಸಮುದಾಯ, ಪರವ ಸಮುದಾಯ, ನಲ್ಕೆ ಸಮುದಾಯ. ಬಹುಶಃ ಇನಿ ಪಂಬದ ಸಮುದಾಯಡ್ ಚಾಕ್ರಿ ಮಲ್ಪುನಂಚಿತನ ಗಣೇಶನ್ನಡ ನಮ್ಮ ಪಾತೆರ ಕತೆ ಮಲ್ಪೊಡು. ಗಣೇಶನ್ನ ಬದುಕದ ಅನುಭವಲೇನು ಪಟೋನೋಡು. ಗಣೇಶನ್ನ ಈರು 51 ವರ್ಷ ಇರೆಗಿತ್ತ ಪ್ರಾಯ ಪ್ರಾಯ ಈ 51 ಐವ ಕರಿದು ಒಂಜಿ ಸಂಭ್ರಮದ ವರ್ಷ. ಆ ವರ್ಷದ ಜಿಲ್ಲಾ ರಾಜ್ಯೋತ್ಸವವನ್ನು ಪಡೆಯಿನ ಖುಷಿ ಈರ್ನ ಮೋನೆಡುಂಡು. ಬಹುಶಃ ಒಂದು ಈರ್ನ ಸೇವೆದ ಸುದೀರ್ಘ ಪಯಣ ಏತ್ನೇ ವರ್ಷೋಡು ಈರು ಈ ದೈವಾರಾಧನೆಡು ಮೋನೆಗೆ ಅರದಲ ಪಾಡ್ದು ದೈವದ ಕಲಕ್ಕೆ ಚಾಕ್ರಿಮಾನ್ಯಾದ ಬತ್ತಾರೆ. ಸುರುತಾದ ನಿಕ್ಲೆ ಚಾನಲ್ ದಕ್ಲೆಗೆ ಕೈ ಮುಗ್ಗಿಯೊಂದು ಎನ್ನ ದೈವ ದೇವರೇ ಮಾತ ಕೈ ಮುಗ್ಗಿಯೊಂದು ಯಾನು ಎಲ್ಲಿಡ್ದ ಬಕ್ಕ ಸಾಧಾರಣ ಒಂಜಿ ಪತ್ತನೇ ಮುಟ್ಟ ಶಾಲೆಗೆ ಪೋಯೆ. ಪತ್ತನೇಡು ಬೊಕ್ಕ ಈ ನೇಮದ ಬೆರಿಟ್ ಅಮ್ಮೇರ್ನ ಪಿರಾವಡೆ ಕೆಲಸೋಗು ಒಟ್ಟಿಗೆ ಪೋದು ಒಂಜಿ 14 ವರ್ಷೋಡು ಬೊಕ್ಕ ಮೋನೆಗೆ ಅರ್ಧಲ ಪಾಡಿರೆ ಸುರು ಮಲ್ತದು. ಎಲ್ಲೆಲ್ಲಿಯ ನೇಮ ಕಟ್ಟದೆ ಒಂಜಿ ಪಿಲ್ಚಂಡಿಗ್ಲ ಒಂಜಿ ಬಾವನಾಗ ಒಂಜಿ ಬಂಟಾಗ ಇಂಚ ಮಾತ ಕಟ್ಟೊಂದು ಐಡ್ದು ಬೊಕ್ಕ ಎನ್ನ ಪೊಪ್ಪಗು ಹುಷಾರಿಜ್ಜನ್ನೆ ಆಂಡ್. ಹುಷಾರಿಜ್ಜನ್ನೆ ಆಯ್ನ ಹಿಡ್ದು ಬೊಕ್ಕ ಯಾನು ರಾಜನ್ ದೈವ ಮಾತ ತಿಕಿಡ್ಲ ನೇಮ ಪೊಪ್ಪ ಪಂಡಿರು ಕಟ್ಟೋಡು ಇಂದು ಅಂಚ ಮಾತ ಕಟ್ಟೊಂದು ಮಲಮಲ್ಲ ಮಲಮಲ್ಲ ರಾಜನ್ ದೈವದ ಮಾತ ನೇಮ ಕಟ್ಟೊಂದು ಇನಿ ಈತನೇ ವರೆ ಮುಟ್ಟ ಬೈದೆ ಅಂಚ ಎಂಕಲ್ನ ಪರಂಪರೆದ ಅಜಲುಲೇ ಮಸ್ತ್ ತಿಕಡು ಉಂಡು ಎಂಕ್ಲೆಗೆ. ವಿಟ್ಲ ಸೀಮೆಡು ಉಂಡು, ಕುಂಬಳೆ ಸೀಮೆಗೆ ಸಂಬಂಧಪಟ್ಟದುಂಡು, ಇಂಚ ಕೋಳಿಯೂರು ಸೀಮೆ ಅಂದು ಪಣದು ಮೂಜಿ ಸೀಮೆದ ಉಳೈ ಇತ್ತೆ ಮಾತ ಇಂಚ ಪಿದಾಯಿಲ ಬರ್ಪೆ ಕುಡ್ಲಾಗ ಮಾತ ಬತ್ತದು ನೇಮ ಮಾತ ಕಟ್ಟದು ಚಾಕಿರಿನ ಪೊರ್ಲೋಡು ಮಲ್ತೊಂದು ಅಂದ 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 ಅಂದು. ತುಳುನಾಡು ಅಂದು ಪಂಡ ನಮಕ್ ಇನಿಕೋಡೆಗೆ ನೆನಪಾಪಿನ ಒಂದು ಕೇಂದ್ರ ದಕ್ಷಿಣ ಕನ್ನಡ ಬಕ್ಕ ಒಡಿಪು ಉಡುಪಿ. ಆಂಡ ಒಂಜಿ ಕಾಲಘಟ್ಟೋಡು ಕಾಸರಗೋಡುಲ ಈ ತುಳುವಪ್ಪನ ಮಟ್ಟೆಳ್ಳಿತ್ತಿನವು ನಮಕ್ ಮಾತೆರೆಗ್ಲ ಗೊತ್ತುಂಡು. ಬಹುಶಃ ಇನಿ ದೈವಾರಾಧನದ ಆರಾಧನೆ ಉಂಡಲ ಕಾಸರಗೋಡು ಆಪನಂಚಿತನ ಆರಾಧನೆ ನಮ್ಮ ತುಳುತ್ತನೆ ಒಂಜಿ ಭಾಗ ಪನ್ಪಿನವು ವಾಸ್ತವ ಸತ್ಯ ಸತ್ಯ. ಅಂಚಾದ ಬಹುಶಃ ಈರು ಆ ಒಂಜಿ ಗಡು ಬಾಗೆಡು ಇತ್ತೊಂದು ಚಿಪ್ಪಾರು ಬಾಯಾರುದ ಜಾಗಡು ಇತ್ತೊಂದು ತುಳುನಾಡುದ ಆ ಮಣ್ಣ ಕಮ್ಮನ ರಡ್ಡು ಕಡಿತ್ತಲ್ಲ ಒಂಜಿ ಚಾಕ್ರಿನ ಮಲ್ತೊಂದು. ಈ ದೈವಾರಾಧನೆದ ಇಡೀ ನಡಕೆ ಬಹುಶಃ ಪಂಬದ ಸಮುದಾಯ ಇತ್ತ ರಾಜನ್ ದೈವಲುಲ್ಲ, ಇಲ್ಲೆಚ್ಚಿದ ದೈವಲುಲ್ಲ, ಗ್ರಾಮದ ಅಧಿಕಾರದ ದೈವಲುಲ್ಲ, ನಿಕ್ಕುಲು ನೆಕ್ ಒಯ್ಕ್ ಚಾಕ್ರಿ ಮಾತ ಮಲ್ಪುನಕುಲು. ಎಂಕುಲು ಪ್ರಧಾನವಾದ ಉಳ್ಳಾಲ್ದಿಗೆ ನೇಮ ಕಟ್ಟುವ. ಉಳ್ಳಾಲ್ದಿ ಅವು ಬುಣ್ಣ ಅರಸು ದೈಯೋಳು, ಅವು ಬುಣ್ಣ ಮಲರಾಯಿ, ಜೂಮಾದಿ, ಪಿಲ್ಚಂಡಿ, ಮೈಸಂದಾಯಿ, ಬೊಕ್ಕ ಬಬ್ಬರಿಯೆ, ಬೊಕ್ಕ ಮಾತ ಬೇತೆ ಬೇತೆ ಜಾಗಲಿಡು ಬೇತೆ ಬೇತೆ ಪಂಜುರ್ಲಿ, ಬೊಕ್ಕ ಬೇತೆ ಬೇತೆ ಪುದಾರ್ದ ದೆಯ್ಯುಂಡು, ಪಟ್ಟೋರಿತ್ತಾಯಿ, ಬೊಕ್ಕ ದರ್ಬೆತ್ತಾಯಿ, ಮದೆಂಕಲ್ಲಾಯಿ, ಇಂಚ ಮಾತ ಬೇತೆ ಬೇತೆ ರಾಜನ್ ದೈವದ ಬೇತೆ ಬೇತೆ ಗ್ರಾಮ ಸೀಮೆಗೆ ಬಣ್ಣಗ ಅವು ಅವು ಜಾಗೆದ ಪುದಾರಡು ಸತ್ಯೋಲನೆ ಪುದಾರ್ ಬರ್ಪುಂಡು. ಆ ದೈವಲಿಗೆ ಮಾತ ಚಾಕಿರಿ ಮಲ್ತೊಂದುಲ್ಲ ಎಂಕುಲು. ಇರೆಗ್ ಓಲಾಂಡಲ ಇತ್ತೆ ಇನಿಕೋಡೆಡ್ ಒಂಜಿ ಚಾಕ್ರಿ ಮಾಂಡ್ಯರ್ನಕ್ಲೆಗ್ ಒಂಜಿ 14 ವರ್ಗಗ್ ಅವು ಗಡಿ ಚಾಕ್ರಿ ಇಂದುಂಡು, ಅತಂಡ ಎನ್ನೆದ ಚಾಕ್ರಿ ಇಂದುಂಡು, ಇತ್ತಿನ ಬಲೆತ್ತ ಕಟ್ಲೆ ಇಂದುಂಡು. ಅವು ಎಂಚ ಆ ಕಟ್ಲೆನು ಮತ್ತೆ ಎಂಚ ಅತ ನಿಕ್ಲೆಗ್ ವಾ ಕಟ್ಲೆ ಎಂಕುಲೆಗ್ ಬಳೆತ್ತ ಕಟ್ಲೆ ಎಂಕಲ್ನ 14 ವರ್ಗೋಡು ಎಂಕಲ್ನ ಒಂಜಿ ಈ ಕೇರಳ ನೆತ್ತ ಬಾಗೋಡು ಎಂಕಲ್ನ ಸುರೂತ ಎಂಕಲ 5 ಪಕ್ಕ ಸ್ಥಳ ಅಂದು ಬರ್ಪುಂಡು. ಎಂಕಲ್ನ ಚಿಪ್ಪಾರದ ಮನೆತನದ ಈ ಪಮ್ಮುದ ಸಮುದಾಯದ ಅವು ಬುಡ್ನ ಎಂಕಲ್ನ ರಡ್ನೇ ಇಲ್ಲಿ ಕಣಂದೂರು ಕ್ಷೇತ್ರ, ಅವು 3 ಪಕ್ಕ ಸ್ಥಳ ಅಂದು 5 ಪಕ್ಕ ಸ್ಥಳ ಎಂಕಲ್ನ ಪೈವಳಿಗೆ ಉಳ್ಳಾಲ್ತಿನ ಚಾಕಿರಿ ಮಲ್ಪುನ ಹಿಡ್ದಾದ್ರೆ ಎಂಕಲ್ನ ಜಾಗ 5 ಪಕ್ಕ ಸ್ಥಳ, ಕಣಂದೂರು 3 ಪಕ್ಕ ಸ್ಥಳ, ಉದ್ಯಾವರ 2 ಪಕ್ಕ ಸ್ಥಳ. ಪ್ರಧಾನ ಒಂಜಿನೇ ಇಲ್ಲಿ ಎಂಕಲ್ನ ಚಿಪ್ಪಾರದ ಮನೆತನದ ಈ ಪಂಬುದ ಸಮುದಾಯದ ಎಂಕಲ ಹಿರಿಯಾಕ್ಲೆಗೆ ಸಂಬಂಧಪಟ್ಟನಂಚಿತ್ತನ ಜಾಗೆ. ಎಂಕ್ಲೆಗೆ ಬಳೆಯಾಪುಣಿ ಬಂಡ ಎಂಕಲ್ನ ಅಮ್ಮೆ ಅಜ್ಜೆರೆಗಿತ್ತನು, ಅಜ್ಜೆರೆ ಹಿಡ್ದು ಬೊಕ್ಕ ಎಂಕಲ್ನ ಅಮ್ಮೆರೆಗೆ ಬತ್ತನು ಉಳ್ಳಾಲ್ತಿನ ಹಿಡ್ದು ಬೊಕ್ಕ ಇತ್ತೆನ್ನ ಪಲಯ ಮಲ್ತೊಂದುಳ್ಳೇರು. ಅಕ್ಲೆಗೆ ಪುದಾರು ಮಾರು ಬಂಡದು ಪನ್ನಗ ಆ ಎಣ್ಣೆಗೆ ಹಿರಿಯಾಕಲ್ನ ಪುದಾರು ಅಂಚ ಅವು ವ್ಯಕ್ತಿಗೆ ಪುದಾರತ್ತೆ, ಆ ಬಳೆಕ್ ಬಳೆಕ್ ಪುದಾರು ಅಂಚ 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 ಆ ತಲೆಮಾರಡು ಇತ್ತೆ ಎನ್ನ ಪಲೈ ಮಲ್ತೊಂದುಳ್ಳೇರಿ. ಮಾರು ಮಾರು ಒಂದು ಪನ್ಪುಣ ಒಂಜಿ ಬಾದಿರ ಅಂಚ ಪಡದೆ ಮುಂದುವರಿಸ ಒಂದುಂಡು ಅವೇ ಪ್ರಕಾರ. ಯಾನ್ ಎಲ್ಲಿಯ ಮಗೆ ಅವೇ ಅಂಚ ಎಂಕ್ ಬಳೆ ಆತಿನಿ ಮಲಾರ ಬೀಡುದ ಆದಿ ಮಲಾರ ಬೀಡುದ ಸಿಂಹಾಸನದ ಆ ಬಳೆ ಕಲಶಧಾರಣೆ ಅದು ಅವಳು ಬಲೆದೀದು ಮಾತ ಕೇರಳ ಕರ್ನಾಟಕ ಗಡಿ ಪ್ರದೇಶೋಡ್ಲ ಮಾತ ಮಲ್ಲ ಮಲ್ಲ ರಾಜಂದೇವದ ಸ್ಥಳಟ್ಟು ಪೋದು ಚಾಕಿರಿ ಮಲ್ತೊಂದು ಬರೊಂದುಳ್ಳೈತೆ. ಪಟ್ಟೋರಿ ಅಂಚೆನೆ ಬೊಲ್ಮದ ಬಂಡಿ, ಅಂಚೆನೆ ಕುರ್ನಾಡು ಸೋಮನಾಥೇಶ್ವರ ದೇವಸ್ಥಾನ, ಅಂಚೆನೆ ಕೆಬಿಳಿಯ ಜುಮಾದಿ ಬಂಟಿ, ಅಂಚೆ ಅದು ಪುನಗ ಅರೇಕಳ ಮಾಗನೆಡು ಪಾವೂರು ಬೊಕ್ಕ ಡೆಬ್ಬೇಲಿ ಮನಿಬೆಟ್ಟು, ಅಂಚೆನೆ ಎಂಕಲ್ನ ಊರುಡ್ಲ ಮಸ್ತ್ ಚಿಪ್ಪಾರು ಬಾಯಾರು ಪೆರುವೈ ಮಾಣಿಲ ಕುರಿಯ ಮಂಟಮೆ ಪೆರಿಯಡ್ಕ ಬೊಕ್ಕ ಬಾಡೂರು ಬಲ್ಲಂಬೆಟ್ಟು ಇಂಚ ಮಾತ ಮಸ್ತ್ ತಿಕ್ಕದ ಮಲ್ಲ ಮಲ್ಲ ರಾಜಂದೇವ. ಅಂಚೆನೆ ಇಲ್ಲೆಚ್ಚಿದ ನೇಮೊಳ್ಳುಂಡು ಮಸ್ತ್ ತಿಕ್ಕಡು ಇಲ್ಲೆಚ್ಚಿದ ನೇಮೊಳ್ಳುಂಡು. ಇಲ್ಲೆಚ್ಚಿದ ಪನ್ನಗ ಇತ್ತೆ ಕೆಲವೊಂಜಿ ಜಾಗಡ್ ಅಲ್ಪದ ಪ್ರಾದೇಶಿಕವಾಯಿನಂಚಿತನ ಭಿನ್ನತೆಲುಲ್ಲ ಭಿನ್ನತೆಲುಲ್ಲ. ಇತ್ತೆ ಒಂಜಿ ಪಂಜುರ್ಲಿಯಿಂದ ದೈವಂದ ಪನ್ನಗ ಪಂಬದ ಸಮುದಾಯದಕ್ಕುಲ್ಲ ಕಟ್ಟುವೇರು ಕಟ್ಟುವೇರು, ಪರವ ಸಮುದಾಯದಕ್ಕಲು ನಲ್ಕೆ ಸಮುದಾಯದಕ್ಕುಲ್ಲ ಕೆಲವು ಕಡೆಟ್ಟು ಕೆಲವು ಭಾಗ ಕಟ್ಟುನಕ್ಕೆ ಎಂದ ಅಂಚಾದ ಇತ್ತೆ ಪಂಬದ ಸಮುದಾಯ ಪರವ ಸಮುದಾಯ ನಲ್ಕೆ ಸಮುದಾಯ ನೆಟ್ಟ ವ್ಯತ್ಯಾಸ ಎಂಚ ವ್ಯತ್ಯಾಸ ಎಂಚ ಬಂಡ ಎಂಕ್ಲೆಗೆ ಅವು ಅಷ್ಟಮಂಗಲೋಡಕ್ಲು ಪನ್ಪೇರು. ಅಷ್ಟಮಂಗಲ ದೀದಾನಗ ವಾ ಸಮುದಾಯದಕ್ಲು ಈ ದೈವದ ಚಾಕಿರಿ ಮಲ್ಪೊಡು ಒಂದು ಬಣ್ಣದು ಹಿರಿಯಾಕುಲು ನಡತೊಂದು ಹಿರಿಯಾಕುಲು ನಡತೊಂದು ಬತ್ತನ ನಂಕ್ ಮಾನವರಿಗೆ ಗೊತ್ತಿಜ್ಜತೆ ಅಂಚ ಅದು ಪುನಕ ನಮ್ಮ ಐನೆ ಅಷ್ಟಮಂಗಲೋಡು ನಂಗೆ ಪನ್ಪೇರು ಇಂದುವೇ ಸಮುದಾಯದಕ್ಲು ನೆಕ್ ಕಟ್ಟೋಡು ಒಂದು ಬಣ್ಣದು. ಅಂಚ ಎಂಕುಲು ಪಂಜುರ್ಲಿಗೆ ಪಂಬದ ಕಟ್ಟೋಡ್ದಂಡ ಎಂಕುಲೆ ಕಟ್ಟುಣಿ, ಪರವೇರು ಕಟ್ಟೋಡ್ದಂಡ ಅಕ್ಲು ಪರವೇರಡ ಕಟ್ಟವೇರು, ಬಾಕಿದ ದೈವದ ಎಂಕುಲು ಕಟ್ಟೋಡ್ದಂಡ ಐನ ಅಷ್ಟಮಂಗಲೋಡು ಅಕ್ಲು ಆ ಅಂದೇನು ತೆರಿಪಾದು ಕೊರ್ಪೇರು ನಂಗೆ. ಇತ್ತೆ నేను ದಾಯ ನೆನಪು ಮಲ್ತೊಂದುಲ್ಲೆ ಅಂದ್ ಪಂಡ ಇನಿಕೋಡೆ ಅಜಲು ಪನ್ಪಿನವು ಬಾರಿಯಾತು ಕಡೆಟ್ಟು ತತ್ತೊಂದುಂಡು ತತ್ತೊಂದು ದಾಯಂದ ಕೇಂಡ ಅವು ಇನಿ ಬೇತೆ ಬೇತೆ ಕಾರಣೊಲೆ ನಮ್ಮ ತೂವೊಲಿ ಆ ಆಡಳಿತ ವ್ಯವಸ್ಥೆ ಆದಿಪ್ಪು ದುಂಬು ಗುತ್ತು ಬರಿಕೆ ನಟ್ಟಿಲ್ಲು ಅತ್ತಂದಂಡ ಅಲ್ಪ ರಾಜಬೂಡುದ ವ್ಯವಸ್ಥೆಲು ಮಾತ ಐನ್ ನಡಪ ಹೊಂದಿತ್ತು. ಇನಿ ಒಂಜಿ ಕೆಲವು ದೈವಸ್ಥಾನಲು ಸರಕಾರದ ಮುದೇಲಾಡಿ ಟಾಪ್ ಹಿಡ್ದವರ ಒಂಜಿ ಒಂಜಿ ವರ್ಷಗ ರಡ್ಡು ವರ್ಷಗ ಅಲ್ಪ ಸಮಿತಿಲು ಬರ್ಪ ಜನಲ್ಕು ಮಾತ ಬರ್ಪುಂಡು ಅಲ್ಪ ಮನಸ್ಸುಲು ಬೇತೆ ಬೇತೆ ಅಕ್ಲೆ ತೆರಿಯಂದಿನ ಕುಲ್ಲ ಬರ್ಪೇರು. ಅಂಚಾದ ಈ ಅಜಲ್ ತತ್ತಿನ ಹಿಡ್ದವರ ನಮ್ಮ ಈ ದೈವಾರಾಧನೆದ ಕಲಟ್ಟು ದಾದನಲ್ಲ ವ್ಯತ್ಯಾಸ ಆಂಡ ಎಂಚ ಅಜ್ಜಲ್ ಪಂಡ ಇತ್ತೆ ಎಂಕುಲ ಮೇಟ್ ಮಾತ ಅಜ್ಜಲ್ ದಾಲ ತತ್ತುದಿಜ್ಜಿ ಪಂಡ ಅಂಚೆನೆ ಉಂಡು ಓಳು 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 ಏರೇರಿ ಎಂಚೆಂಚ ಚಾಕಿರಿ ಮಲ್ಪೋಡು ಅವೇ ಪ್ರಕಾರ ಪೋಂದುಂಡು ಅಕ್ಕುಲೆಗೆ ಮಾತ ಇತ್ತೆ ಗೊತ್ತಾಪುಜವು ಕ್ರಮೇಣ ಅವಳು ಆ ಜಾಗಡು ಸಲೊಟ್ಟು ಸಾನ್ನಿಧ್ಯುಡು ದಾದಾಂಡಲ ಹೆಚ್ಚು ಕಡಿಮೆ ಬತ್ತಂದಾಂಡ ಅಕ್ಕಲು ದೈವಜ್ಞರನಕಂತದ್ದು ಅಷ್ಟಮಂಗಳ ದೀದಾನಗ ಅಷ್ಟಮಂಗಳೋಡು ತೋಜಿದ್ದು ಬರ್ಪುಂಡು ನಿಕ್ಲು ಇಂಚೆಂಚ ತತ್ತದು ಪೋಂದುಳ್ಳಾರು ಐನು ಸರಿ ಮಲ್ತೊಳ್ಳೆ ಏನು ಬಣ್ಣದು ಮಸ್ತ್ ತಿಕ್ಕದಕ್ಲು ವಾಪಾಸ್ ಬುಡ್ನಾಕ್ಲೇನು ಅಜ್ಜಾಲದಾಕ್ಲೇನು ಬುಡ್ನಾಕ್ಲೇನು ನಾಡೊಂದು ಬತ್ತದ ಅಕ್ಕಲ್ದ ಚಾಕಿರಿ ಮಲ್ಪದೇರು ಮಲ್ಪ ಒಂದುಲ ಉಳ್ಳೇರು ಅಂತ. ಇತ್ತೆ ಇನಿ ದೈವದ ಕಲಟ್ಟು ಜೀಟಿಗೆ ಪತ್ತುನ ಸಮುದಾಯ ಸಮುದಾಯ ಮಡಿವಾಳ ಸಮುದಾಯದ ಕುಲ್ಲ ಉಳ್ಳೇರು ಉಳ್ಳೇರು ಐಟ್ ಮಡಿವಾಳೇಡು ಪರಲು ಮಡ್ಯಲೆರ್ಲ ಉಳ್ಳೇರು ಉಳ್ಳೇರು ಭಂಡಾರಿ ಸಮುದಾಯದ ಕುಲ್ಲ ಕೆಲವು ದೈವಗು ಪತ್ತುವರು ಎಂಚ ಐತ ವ್ಯತ್ಯಾಸಲು ವಾವಾ ದೈವಗಿತ್ತೆ ಏರು ಪತ್ತೋಡು ಮಡಿವಾಳ ಸಮುದಾಯ ಭಂಡಾರಿ ಸಮುದಾಯ ಕೆಲವು ಪತ್ತುವೇರು ಅವು ಎಂಚ ಪಂಡ ಮಡಿವಾಳನಕ್ಲು ದೈವಗು ಜೀಟಿಗೆ ಪತ್ತೇರ್ನೆ ಇತ್ತನಕ್ಲು ಮಡಿ ಮಲ್ಪೇರ್ಲಾ ಮಾತಾಯ್ಕದಂದು ದಲ್ಯ ಪಾಡಿಯರೆ ಕೊಡಿ ಪಾಡಿಯರೆ ಎಂಕ್ಲ ಮೈಟ್ ಮಾತ ಕೊಡಿ ಪಾಡು ನಿನ್ ಅವು ಮಾತ ಸಿಂಗದನ ತಂದು ಆದುಪು ಐನು ಮಾತ ಮಲ್ಪುಣಿ ಮಡಿವಲನಕ್ಲು ಬೊಕ್ಕ ಭಂಡಾರಿ ಸಮುದಾಯದಕ್ಲು ಎಂಕ್ಲ ಮೈಟ್ ದಾದ ಅಂದಕೆನ್ನ ಪಾಣೆ ಪಾರಾವಣಿ ಪಾಣೆ ಪಾರಾವಣಿ ಬೊಕ್ಕ ಅಕ್ಲೆ ಬೂಲ್ಯ ಕಟ್ಟುನ ಗಂಧ ಮಲ್ತದು ಪ್ರಸಾದ ಬೂಲ್ಯ ಕಟ್ಟುನ ಅಂಚಿತ್ತನ ಚಾಕಿರಿ ಮಾತ ಎಂಕುಲ ಮೈಟ್ ಮಾತ ಅಂಚ ಮಲ್ತೊಂದುಳ್ಳೇರು ಅಂಚ ಬಣ್ಣದ ಅಜಾಲದಕ್ಲೇನು ಮಾತ ಬುಡ್ದ ಬೊಕ್ಕೊರೇನ ಮಾತ ಮಲ್ಪಣ ಒಂಜಿ ವೇಳೆ ಅಜಾಲದಾಯಾಗ ತೀರಿಜಿಂದ ಎತ್ತನ್ನಾಂಡ ಅವೇ ಜೀಟಿಗೆ ಪತ್ತುನಕ್ಲ ಅಕ್ಕುಲು ಬೊಕ್ಕೊರಿಯನ್ ಅಕ್ಲನ ಸಂಬಂಧಿಕರನ ಕಂತದು ಆ ಚಾಕಿರಿನಕ್ಲು ಉಂತುದು ಮಲ್ಪವು ಉಂತುದು ಉಂದು ಆಂಡ ಅಕ್ಲನ ಒಂಜಿ ಅಜಾಲದ ಒಂಜಿ ಕಟ್ಟಲೆ ಅವು ಆ ಕಟ್ಲೆ ಪ್ರಕಾರನೇ ನಡತೊಂದುಂಡು ನಡತೊಂದುಂಡು. ಇನಿ ನಮ್ಮ ಈ ನೇಮದೆಟ್ಟು ಬನ್ನಾಗ ಈ ಇಲ್ಲೆಚ್ಚಿದಕ್ಕೆ ನಮ್ಮ ಕೋಲ ಅಂದು ಬಣ್ಣ ಕೋಲ ಅಂದು ಗ್ರಾಮದೆಚ್ಚಿಗೆ ಬನ್ನಾಗ ಅವು ನೇಮ ನೇಮ ನಿಯಮ ಇತ್ತಿನವು ನೇಮ ಈ ನೇಮ ಬೊಕ್ಕ ಈ ಕೋಲ ಐತದಾದ ವ್ಯತ್ಯಾಸ. ನೇಮ ಪಂಡ ದಾದ ಗೊತ್ತುಂಡೆ ನೇಮ ಜಾತ್ರೆ ಪುರ ಪಂಡ ದಾದ ಅಂದಕೆನ್ನಾಗ ಅವು ಕುಂಟ ಪಾಡ್ದಾಪುಣ ಕೋರಿಗುಂಟ ಪಾಡ್ದು ಅವಳ ನಮ್ಮ ಈ ಇತ್ತದ ಲೆಕ್ಕ ತಾರೀಕು ಲೆಕ್ಕಂದಾಲತ್ತು ಅವು ದುಂಬುಡು ಸಂಕ್ರಾಂತಿ ಈತ ಕರಿದು ಈತೆಟ್ಟು ಅಥವಾ ಸಂಕ್ರಾಂತಿಗೆ ಕೋರಿಗುಂಟ ಆಪುಣಿ ನು ಮಾತಾಂಡ ಇತ್ತೆ ಮಾ ಮಲಮಲ್ಲ ಜಾಗೆಲಡು ಇತ್ತೆ ಮಲಾರಡು ಮಾತ ಕೋರಿಗುಂಟ ಆಪುಣ ಅವು ಇಂಚಿತನ ಗಡುಡ್ತಾನಿ ಕೋರಿಗುಂಟ ಅವಡು ಅಂಚನೆ ಮಸ್ತ್ ತಿಕ್ಕಡು ಎಂಕ್ಲ ಪೆರುವಾಯಿ ಮಾಣಿಲಾಡ ಪೂರ ಈತ ಪೋಪುಣಾನಿ ಸಂಕ್ರಾಂತಿ ಕರಿದು ಈತ ಪೋಪುಣಾನಿ ಕೋರಿಗುಂಟ ಐಕೆ ಐಕೆ ಸಂಬಂಧಪಟ್ಟನಕ್ಲು ಮಾತ ಸೇರ್ದು ಕೋರಿ ಕುಂಟ ಪಾಡ್ದು ಆ ಕೋರಿನ ನಾಲು ಕುಂಟ ಪಾಡ್ದು ನಾಲು ಕುಂಟೋಗ್ಲ ಕೋರಿನ ಕಟ್ಟು ಕಟ್ಟದು ಕೂಡ ಐನು ಬುಡಿಯರ ಮುಟ್ಟಾಯರ ಮಾತ ಉಂಟು ಒಂದು ಆಂಡ್ ಕೋರಿ ಗುಂಟ ಪಾಡ್ದು ಬೊಕ್ಕ ಕೈಲಿ ಗಡಪುಣ ಕೆಲವು ತಿಕ್ಕಡು ಕೈಲಿ ಗಡಪುಣ ಎನ್ಮ ದಿನಕ್ಕೂ ದುಂಬು ಅಕ್ಲೆ ಕೈಲಿ ಗಡಪೇರೆ ಉಂಡು ಕೈಲಿ ಗಡ್ತದ ಎನ್ಮನೆ అని ನೇಮಾಪುಣೆ ಅಂಚ ಕೋಲ ಪಂಡ ದಾಲಜ್ಜಿ ಐಕೆ ಕೈಲಿ ಗಡ್ಪೊಡ್ದು ಮತ್ತ ಮಲ್ಪುಜೇರು ಬೊಕ್ಕ ಕುಂಟ ಬಾಡಿಯರ ಬತ್ತಿರ ದಾಲಜ್ಜಿ ಅವು ಅಕ್ಲ ಅಕ್ಲ ಊರ್ದ ಬಟ್ರೆಡಣ ದಿನ ದೀದು ಮಲ್ಪುಣ ಅಂಚಿತ್ತನ ವ್ಯವಸ್ಥೆ ವ್ಯವಸ್ಥೆ ವ್ಯವಸ್ಥೆ. ಇತ್ತೆ ನೇಮದಟ್ಟಿಂದು ಬನ್ನಾಗ ಇತ್ತೆ ನಮಕ್ ಐಟ್ ಒಂಜಾತ್ ಕಟ್ಲೆಲು ಉಂಡು ಪದ್ನಾಜಿ ಕಟ್ಲೆ ಪದ್ನಾಜಿ ಕಟ್ಲೆ ಉಂಡು ಉಂಡು ಆ ಪದ್ನಾಜಿ ಕಟ್ಲೆ ಇತ್ತೆ ನಿಕ್ಕಲ್ನ ಇತ್ತೆ ಈರು ಕಟ್ಟು ನಂಚಿತನ ನೇಮದ ಪದ್ನಾಜಿ ಕಟ್ಲೆ ಓವು ಮಾತ ಪದ್ನಾಜಿ ಪದ್ನಾಜಿ ಕಟ್ಲೆಡು ಮಾತಲ ಸೇರ್ನಿ ಎಂಚಾಂದಿಗೆನ್ನ ಎಂಕ್ಲೆಗ್ ಎಣ್ಣೆ ಪಡಿಯರಿ ಪತ್ತುನ ಹಿಡ್ದು ಬತ್ತನವು ಎಂಕ್ಲೆ ಎಣ್ಣೆ ಪಡಿಯರಿ ಬತ್ತದು ಅದು ಎಂಕ್ಲು ಮೀದು ಬತ್ತದು ಎಂಕ್ಲು ದುತ್ತಾಯ್ತ ಪೂರ ಅದು ಬಣ್ಣ ಪಾಡ್ದು ಅವು ಪೂರ ಒಂಜೊಂಜೇ ಅಂತೋಡು ಬರ್ಪುಣು ಐಡ್ದು ಬೊಕ್ಕ ಅಣಿ ಹೆಚ್ಚಿಡು ಅಣಿ ಕಟ್ಟದ ಅದು ಐಡ್ದು ಈ ಪದ್ನಾಜಿ ಕಟ್ಟಲೆಡು ಬರ್ಪುಣು ಇಂಕ್ಲ ಪಿರಾవుಡು ಸಂಧಿ ಬನೋಡು ದೈವ ಅಂದು ಆవుడుನಾಂಡ ಮುಕ್ಕುಳು ಮದಿಪ್ಪುದು ಈ ಪೂವರಿ ಬಾಡೋಡ್ನಾಂಡ ಪಿರಾవుಡ್ದು ತೆಂಬರೆ ಬಿಟ್ಟದು ಸಂಧಿ ಬನೋಡು ಅಂಚ ಬತ್ತು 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 ಮುಗದೆ ಮುಗತ್ತೆ ಹೆಚ್ಚಿದ ಒಂಜಿ ನೇಮ ಆಂಡ್ ಮುಗದೆತ್ತದು ಐಡ್ದು ಬೊಕ್ಕ ಮಾತ ಕೆಲವು ತಿಕ್ಕಡು ಪೂರ ಆದು ಪದ್ನಾಜಿ ಕಟ್ಟಲ ಬಾರ್ನೆ ಪೋದು ನೇಮದ ಹೆಚ್ಚಿದ ಪೂರ ಸುತ್ತು ಬಳಿ ಬಂಡಿದ ಒಂದು ಪೂರ ಆದು ಲಾಸ್ಟ್ಗೆ ಪಿರಿದು ಎಂಕ್ಲೊಂಜ ಒಂದು ಎಂಚಿನ ಅರಿವಾಣ ಪತ್ತುನ ಒಂಜೊಂದುಂಡು ಅವುಳ ಲಾಸ್ಟಿಗೆ ಇಡೆಗೆ ಸೇರ್ನು ಪೂರ ಕಟ್ಲೆಡೆ ಬತ್ತನು ಕೆಲವು ತಿಕ್ಕಡು ಮಾತ್ರ ಮಾತ ತಿಕ್ಕಡ್ಲ ಐಟ್ಲ ಪದ್ನಾಜಿ ಎಟ್ಟು ಒಂಜಿ ಅವಳ ಸೇರ್ನು ಐಟ್ಲ ಸೇರ್ನು ಸೇರ್ದು ಲಾಸ್ಟ್ಗೆ ಪೂರ ಅದು ಗುತ್ತು ಬರಿಕೆದಕ್ಲಿ ಏತು ಜನ ಉಳ್ಳೇರ ಎಂಕ್ಲಿ ಸೊಂಟದ ತಿರಿಗಿಚ್ಚುನೆಕ್ ದುಂಬು ಸೊಂಟದ ತಿರಿಗಿಚ್ಚುನೆಕ್ ದುಂಬು ಕೊಡಿಯಡಿಟ್ಟು ಪಿರಿಬುಳಿಯ ಪತ್ತುನೆ ಅಕ್ಲು ಮಾತ ಇತ್ತದು ಪಿರಿ ನಾಲ್ ಪಾತೆರ ಪಂಡದು ಈ ಪಿರಿಬುಳಿಯ ಬತ್ತೋಡು ಐದು ಬೊಕ್ಕ ಎಂಕ್ಲು ಸುರೂಕು ಬತ್ತದ ದೆಪ್ಪುನು ಎಂಕ್ಲು ಸೊಂಟದ ಗಿರಿ ಅಂಚ ಸುರೂಕು ಕಟ್ಟುಣ್ಲ ಕಾರ್ದ ಅವನು ಪೂರ ಎಂಕ್ಲ ದುತ್ತಾಯ್ತದ ಅತ್ತಂದ್ರೆ ಸುರು ತಿರಿ ಕಟ್ಟುನು ಎಂಕ್ಲು ಸೊಂಟದ ಸೊಂಟ ಲಾಸ್ಟ್ಗೆ ಪಿರಿಬುಳಿಯ ಪತ್ತಿ ಬೊಕ್ಕಲ ಗಿಚ್ಚುನಿ ಸೊಂಟದ ತಿರಿ. ಇತ್ತೆ ನಮ್ಮ ಎಣ್ಣೆ ಬೂಲ್ಯ ಆನಗ ಬೀರ ಬನ್ಪುನ ಒಂಜಿ ಕಟ್ಲೆ ಉಂಡು ಅಂದ್ ಇತ್ತ ಬೀರ ಪಂಡ ಒಂಜಿ ದೈವದ ಹುಟ್ಟುಗಟ್ಟನು ಅವು ಬೀರ ಬೊಕ್ಕ ನಿಕುಲು ಅಲ್ಪ ಗಗ್ಗರ್ದೆಚ್ಚ ಆಯ್ನೆರ್ದು ಬೊಕ್ಕ ಅಲ್ಪ ಅನಿಕೂಟುದು ಐತಾದ್ ಸಿರಿಕೂಟುದು ಸಿಂಗಾರ ಆದ್ ಬನ್ನಗ ಕೂಡ ಹುಟ್ಟುಗಟ್ಟು ಪನ್ಪಿನ ಉಂಡು ಬನ್ನಗ ಸಂಧಿ ಬೊಕ್ಕ ಬೀರ ಬೀರ ಉಂದೆತ್ತದಾದ ವ್ಯತ್ಯಾಸ ಒಂಜೇನ ಅಥವಾ ಬೇತೆ ಬೇತೆನಾ ಅದ ತಾವು ಪನ್ಪುಣಿದಾದ ಅಂದ್ಕೆಣ್ಣಗ ದೈವದ ದೈವ ಒಲ್ತು ಬತ್ತಿ ಹುಟ್ಟುಗಟ್ಟು ಹುಟ್ಟುಗಟ್ಟನೇ ಪನ್ಪುಣಿ ಐನ ಒಂಜಿ ಬೀರದಾರ ಉಪೋಡ್ಲಾ ಬೊಕ್ಕ ಸಂಧಿದಾರ ಉಪೋಡು ಸಂಧಿ ನನ್ನ ಎಂಕ್ಲೆ ದುಂಬುದ ಕಾಲೋಡು ಎಂಕ್ಲೆ ಎಂಕ್ಲೆ ಬಂಡ ಎಂಕ್ಲೆ ಅಮ್ಮೇರೆ ಅಜ್ಜೇರೆ ಮತ್ತೆ ಬಂಡ ಒಂತೇರ್ದಣ್ಣ ಎಂಕ್ಲು ಮೀದು ಬತ್ತದು ಅವಳು ದೀಪ ಬತ್ತದು ಎಂಕ್ಲಿ ಬಣ್ಣ ವಾಡ್ಯರ ಕುಳ್ಳು ಈ ಬಣ್ಣ ವಾಡ್ಯರ ಕುಣ್ಣಾಗ ಅವು ಬೊಕ್ಕೊರಿ ತೆಂಬರೆ ಬೊಟ್ಟದು ಈ ಬಣ್ಣ ಪಾಡುನ ಎಲ್ಲ ಬೊಕ್ಕೊರಿಲ ಕುಳ್ಳುದು ಪಣುಡು ಪಂಡು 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 ಪಂಡದು ಇರ್ನ ಅಣಿಗಟ್ಟದು ನೇಮ ದೆಚ್ಚಿ ಮುಟ್ಟ ಈ ಸಂಧಿ ಪಣಿಯರು ಉಂಟು ಅಂಚ ಪಂಡದು ಇತ್ತೆ ಮಾತ ಸಮಯಲಜ್ಜಿ ಆ ಪಣಪುನಾಡೆ ಮುಟ್ಟ ಅಂಚ ಐಡ್ದು ಬೊಕ್ಕ ಪೂರ ನೇಮ ಮುಗ ದೈವಗು ಮುಗ ಮಾತ ಕಟ್ಟದಾದು ಈ ಪೂವರಿ ಪದ್ನಾಜಿ ಮುಕುಲು ಪಾತೆರ ಪಂಡದು ಪದ್ನಾಜಿ ಕಟ್ಟು ಕಟ್ಟಲದ ಪೂವರಿ ದಕ್ಕು ಇರುತ್ತೆ ಐಕ್ಕು ದುಂಬು ಮುಗ ಕಟ್ಟದು ದೈವಗು ಧೂಪಾರಾತಿ ಮಾತ ಐನೇರ್ದು ಬೊಕ್ಕ ಎಂಕ್ಲೊಂಜಿ ಬೀರ ಪನ್ಪುಣ ಕ್ರಮ ಉಂಟು ಪಿರಾವಡ್ದು ಬೊಟ್ಟುದು ಬೊಟ್ಟುದು ಹಾಂ ಬೀರ ಪಣಿಯರು ಉಂಟು ಇಂದು ಆಂಡ ಐತ ಕ್ರಮ ಪನ್ನಗ ಇತ್ತೆ ನಮ್ಮ ಸುರುಕು ಬೀರ ಒಂಜಿ ಒಂಜಿ ಈತ ಹಂತ ಮುಟ್ಟ ಮಾತ್ರ ಅಲ್ಪ ಉಂತವನಿ ಮಾತ್ರ ಐದು ಬೊಕ್ಕ ಆಯ್ತ ದುಂಬುದೇನು ಅಲ್ಪ ಪನ್ಪಿ ಅಲ್ಪ ಪನ್ಪಿ ಪಿರಿಪುನೆರ್ದು ಆನಾಗ ಪೂರಲ ಮುಗ್ಯು ಪೂರಲ ಈ ಪದ್ನಾಜಿ ಗಟ್ಟಲ ಈ ರೆಕಾರ್ಡ್ ಪಂಡರತ್ತೆ ಅವು ಪೂರ ಪಿರಿಪುನೆರ್ ದುಂಬು ಪೂರ ಮುಗಿದು ಮುಗಿದ ಸಂದಾಯ್ತ ಆಪುನ ಅಂತ ಇತ್ತ ನಿಕುಲು ಕೆಲವು ಕಡೆಟ್ ಯಾನ್ ಪನ್ಪುನ ಕೇಂಡ ಪಡಿಯರಿ ಪನ್ಪಿನ ಕೆಲವು ಜಾಗೆಡ್ ಇಜ್ಜಿ ಇತ್ತ ಈರಿ ಪೋಪಿನ ನೇಮದ ಕಟ್ಲೆಡ್ ಮಾತ ಕಡೆಟ್ಲ ಪಡಿಯರಿ ಮಾತ ಕಡೆಟ್ಲ ಪಡಿಯರಿ ಬತ್ತುನ ಕ್ರಮ ಇಜ್ಜಿ ಮಾತ ಕಡೆಟ್ಲ ಇಜ್ಜಿ ಕೆಲವು ಕೋಡ್ ಖಾಲಿ ಎಣ್ಣೆ ಬತ್ತದಿ ಎಣ್ಣೆ ಎಣ್ಣೆ ಬೂಲಿಯ ಮಾತ ಎಣ್ಣೆ ಬೂಲಿಯ ಕೊರೋಡಿ ಎಣ್ಣೆ ಬೂಲಿಯ ಕೊರೋಡಿ ಮಾತ ಕಡೆಟ್ಲ ಪಡಿಯರಿ ಕೊರ್ಪುನ ಕ್ರಮ ಇಜ್ಜಿ ದುಮ್ಮುದ ಕೆಲವು ತಿಕ್ಕದ ಕಟ್ಟಲೆ ಕೆಲವು ಹೆಚ್ಚಿನ ಕಡೆಟ್ಟು ಪಡಿಯರಿ ಕೊರ್ಪೇರಿ ಪಡಿಯರಿ ಸುರುಕು ಕೊರ್ನು ಐದು ಬೊಕ್ಕ ಎಣ್ಣೆ ಕೊರ್ನು ಅಂತ ಪಡಿಯರಿಟ್ಟು ಒಂಜಿ ಐನ್ ಸೇರ ಮೂಜಿ ಸೇರ ಮಾತ ತಡುಪೇಡು ಪಾಡ್ದು ಅರಿ ಐದು ಬೊಕ್ಕ ಒಂಜಿ ತಾರೈ ಐನ್ ಬಚ್ಚಿರ ಒಂಜಿ ಬಜ್ಜೆ ಈತ ದೀದು ಗುತ್ತು ಬರಿಕೆ ಸೀಮೆ ಮಾಗಣದಕ್ಲ ಮಾತ ಐಕೈಕೆ ಸಂಬಂಧಪಟ್ಟನಕ್ಲ ಈ ಪದ್ನಾಜಿ ವರ್ಗಣ ಪದ್ನಾಜಿ ಮನೆತನದಕ್ಲ ಮಾತೆರ್ಲ ಇತ್ತದು ಈ ಎಣ್ಣೆಲ ಪಡಿಯರಿಲ ಕೊರ್ಪುಣ ಅಂಚಿತನ ಕಟ್ ಇತ್ತ ಈ ಪಡಿಯರಿ ಪಂಡ ದೈವಾರಾಧನೆಡ್ ಅವೇ ಅವು ದಾದೆಂದ್ ಪನ್ನಗಿತ ಪಡಿಯರಿ ವಾ ಕಾರಣಕ್ಕೋಸ್ಕರ ಚಾಕ್ರಿ ಮಲ್ಪುಲೇಂದ್ ಅನು ಮಲ್ತು ಕೊರ್ಪಿನ ಅತ್ತ ಚಾಕ್ರಿ ಮಲ್ಪೆರೆಗ್ ಸಲಾದ ಕೊರ್ಪಿನ ಅವು ದೈವದ ಈ ಕಟ್ಲೆಡೆ ಬರ್ಪುಂಡು ಎಣ್ಣೆಲ ಪಡಿಯರಿಲ ಮುಖ್ಯ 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 ಅವು ಕೊರಂದೆ ಎಂಕ್ಲೆಗ್ ಹೂವುಲ ದುಂಬು ಪೋಪುಣ ಅಂಚಿತ್ತನ ಇಂದು ಎಣ್ಣೆ ಪಡಿಯರಿ ಕೊರ್ನೇರ್ದು ಬೊಕ್ಕಾಂಡು ಈ ಧರ್ಮನೆ ಮದ ಮಾತದಿಕ್ಕಿಲ್ಲ ಈ ಒಣಸ ನನೊಂಜ ಬೊಕ್ಕೊಂಜ ಪೂರ ಕಟ್ಟುನಾಗಿ ಎಣ್ಣೆ ಬಡಿಯರಿ ಕೊರು ಅವು ಕೊರಂದೆ ಅವು ಕೊರಂದೆ ದುಂಬುದ ಕ್ರಮ ದುಂಬುದ ಕಟ್ಟಲೇನೆ ಅಂಚೆನೆ ಐದು ಬೊಕ್ಕ ಐದು ಬೊಕ್ಕ ಸಾರ್ವಜನಿಕರಿಗೆ ಅನ್ನದಾನ ಮಲ್ಪೊಲಿ ಒಂದು ಪೂರ ಅಂಚಿನ ಒಂಜಿ ಕಟ್ ಅಂಚ ಅಂಚ ಇತ ನಿಕ್ಲೊಂಜಿ ಇನಿ ಬಯ್ಯಾಟ ನೇಮ ಉಂಡು ಒಂದು ಪಂಡ ನಿಕ್ಲೆ ನಿಕ್ಕಲ್ನ ಇತ ಶುದ್ಧಾಚಾರನ ಅತ್ತನ ನಿಕ್ಕಲ್ನ ತಿನ್ಪುನಂಚಿತ್ತನ ತೆನಸಿಗ್ ಐತ ಕಟ್ಟುಪಾಡಿ ಎಂಚ ಐತ ಕಟ್ಟುಪಾಡಿ ಎಂಚಂದ್ರೆ ಇಂಕುಲು ಮಧುಮಾಸದಲ ಮುಟ್ಟೆರೆಜ್ಜಿ ಇತ್ತ ಎಲ್ಲೆ ನೇಮೆತ್ತನ ಇನಿದಾಲ ಮಧುಮಾಸ ಎಂಕಲು ಒಂಜಿ ದಿನೋಡು ದುಂಬೆ ಒಂಜಿ ದಿನೋಡ್ದು ದುಂಬೆ ಎಂಕ್ಲು ಶುದ್ಧಾಚಾರೋಡು ಮತ ಬೋಡು ತಂಡಲ ಎಂಕ್ಲು ಶುದ್ಧಾಚಾರೋಡು ಪುಣಿ ಒಲ್ಲ ಹೊಟ್ಟೆಲ್ ದಾವದ್ದು ಮತ ದಾಲ ಒಂದು ತಿನ್ಪುಣ ಪನ್ಪುಣ ದಾಲ ಅಜ್ಜಿ ಅಂಚ ಎಂಕುಲು ಅವಲು ಪೋದುಲ ಅಂಚೇನಿ ನೇಮದಡೆ ಪೋದು ಎಂಕುಲು ಎಂಕುಲೆಗೆ ಕಟ್ಟುನಕ್ಲೆಗೆ ಮಾತ್ರ ಎನ್ನ ಚಾಕಿರ್ದಕ್ಲು ಮಾತ್ರ ಒಣಸು ಮಲ್ಪೊಳಿ ಎಂಕುಲೆಗೆ ಫಲಾರ ಅಂಚ ಬಣ್ಣದ ಆ ಪೂಜಾರ್ನಕ್ಲು ಉಪ್ಪೇರು ಚಾಕಿರಿ ಬಾಕ್ ಬೇತೆ ಬೇತೆ ಚಾಕಿರಿ ವರ್ಗದಕ್ಲು ಉಪ್ಪೇರು ಜೀಟಿಗೆ ಬತ್ತುನಕ್ಲು ಉಪ್ಪೇರು ಪಾಣೆ ಪಾರಾವಣಕ್ಲು ಉಪ್ಪೇರು ಇಂಚ ಮಾತ ಮಾತೆರೆಗ್ಲ ಫಲಾರ ಮಲ್ಪುಣಿ ಫಲಾರ ಮಲ್ತದು ಶುದ್ಧೊಡುಂತುದು ನಮ್ಮ ಆ ಚಾಕಿರಿನ ಮಲ್ಪುಣ ಅಂಚಿತ್ತನ ಒಂಜಿ ಕಟ್ಟು ಇನಿ ಕೂಡ ಈ ರೆಕಾರ್ಡ್ ಪಲ್ನಕನೆ ಬೀರ ಕೇನು ನಂಚಿತ್ತನ ಕೆಬಿಕುಲ್ಲ ಇಜ್ಜಿ ಕೆಲವು ದುಂಬುದ ಕಾಲಡಂಡ ಹಿರಿಯಾಕುಲು ಒಂಜಿ ಕುರ್ಚುಬಾರ್ದು ಕುಲ್ಲೇರಿಂದಾಂಡ ಐಟ್ ಒಂಜಿ ಸಾಲು ತತ್ತಂಡಲ ಪನೊಂದಿತ್ತಿನ ಅಂಚಿತ್ತನ ಹಿರಿಯಾಕುಲು ಇತ್ತರಿಗೆ ಕೆಲವು ಜಾಗೆ ಅಂಡ್ ಇನಿ ಕೇನು ನಂಚಿತ್ತನ ಕೆಬಿಲ ಇಜ್ಜಿ ಆಯ್ನಾತ್ ಬೇಗ ಮುಂದುವರ್ಸಲೆ ಎಂದು ನಿಕ್ಲೇಗಿ ದಾದಾದಕ್ಕೆ ಎನ್ನಗ ಬೀರ ಪನ್ಪುನಕ್ಲ ಇಜ್ಜೇರಿ ಬೀರಣ ಸಂಧ್ಯಾ ಮನ್ನ ಎಂಕುಲ ಪಜೆಟ್ಟೆ ಎಂಕುಲ ಅಮ್ಮೇರ ಮತ ನೇಮ ಕಟ್ಟೊಂದು ಪುನಕ ಯಾನು ತೂಯಿನ ಎಲ್ಯ ಎಂಕಲ ಅಮ್ಮೇರು ಮೋನೆಗೆ ಅರ್ಧಲ ಪಾಡ್ನಗನೆ ಎನ್ನ ನೇಲಮ್ಮೇರು ಅವೇ ಪಜೆಟ್ಟುಕೊಳ್ಳುದು ಅವೇ ಪಜೆಟ್ಟ ಒಂಜಿ ಬರಿಟ್ಟುಕೊಳ್ಳುದು ಪಾರ್ದನ ಪನೋದು ಅಂಚ ಅದು ಪುನಗ ಇತ್ತದ ಜವನೇರಿ ಗೊತ್ತುಲ ಇಜ್ಜು ಅಂತೆ ಅಂಚ ಅವು ಪೂರ ಮರತಲ ಬೊಕ್ಕ ಬೊಕ್ಕ ನೇಮ ಮಲ್ಪವನಕ್ಲಿಗೆಲ್ಲ ಭಾರಿ ಅರ್ಜೆಂಟ್ ದಾನೇಂದು ಈತ ಗಂಟೆಗೆ ಶುರು ಆವಡು ಈತ ಗಂಟೆಗೆ ಬಿರಿಯೋಡು ಒಂದು ಪಂಡದೇ ಪೋಪೇರು ಈತ ಗಂಟೆಗೆ ಎಂಕ್ಲೆ ಶುರು ಆವಡು ಈತ ಗಂಟೆಗೆ ಬಿರಿಯೋಡು ಒಂದು ಪಂಡಂಗ ಎಂಕ್ಲೆ ದಾಲ ಮಲ್ಪಲಕಜ್ಜಿ ಎಂಕ್ಲೆ ಸುಧಾರ್ತೊಂದು ಪೋಡಾಪುಂಡು ಅಂಚ ಸಾಧಾರಣ ಹೆಚ್ಚಿನ ಎಂಕ್ಲ ಆಪುಣವಳು ಮಾತ ಸಂಧಿ ಪಾರ್ದನ ಮಾತ ಆಯ್ತಾ ಬೀರ ಮಾತ ಪಂಡೊಂದು ಪೋಪ ಈತನೇಟ ಪೋತ ಅಂಚ ಇತ್ತೆ ಕೆಲವೊಂಜಿ ಜಾಗೆಡ್ ಅರದಲ ಅರದಲ ಇತ್ತ ನಿಕಲ ಬಣ್ಣಗಾರಿಕೆ ಅರದಲ ದಾದ ಉಂಟ ಅವು ಒಂಜೊಂಜಿ ದೈವಗು ಬನ್ನಾಗ ಒಂಜೊಂಜಿ ಬಣ್ಣ ಬದಲಾವೊಂದು ಪೋಪುಂಡು ಆಣ ನಿಕ್ಕುಲು ಇತ್ತ ಮೋನೆಗ್ ಪೂಜುನ ಬಣ್ಣ ಅವು ಓವು ಆದಿಪ್ಪುಂಡು ಇಂಕ್ಲೆ ಎನ್ನ ಅಮ್ಮೆರ ಮಾತ ದುಂಬುಡು ಈ ಕಲ್ಲರ್ದಲ ಅಂತ ಇಕ್ಕೊಂಡು ಕಲ್ಲರ್ದ ಕಲ್ಲರ್ದಲ ಅಂತ ಐನು ತರೆಪೊಡು ಕೊಲೋಡೆ ಏಳು ಏಳು ಕೊಡಪನ ನೀರಿಗೆ ದಾದನ ದುಂಬು ಮೈತದ ಮಲ್ಪುಣಿಗೆ ಮಸ್ತ್ ಮೋನೆಗೆ ಪಾಡ್ನಾಗ ಆ ಬಾರಿ ಸೂ ಕಂಡಾಬಟ್ಟೆ ಸೂವು ಅಕ್ಲೆಗೆ ಸೈಸರಿ ಜಾಣ ಪಾಡಂದೆ ಗೊತ್ತಿದ್ದು ಇತ್ತದ ಪರಿಸ್ಥಿತಿ ಅನಿವಾರ್ಯ ಆದ ಇತ್ತೆ ಮಾತ ಅಂಗಡ್ಡು ತಿಕ್ಕೊಂಡು ಅರ್ಧಲ ಅಂದ್ಪಂಡ ಒಂಜಿ ಪೊಡಿ ರಂಗದ ರಂಗದ ಬೇತೆ ಬೇತೆ ರಂಗದ ತಿಕ್ಕೊಂಡು ಐನು ತಾರದೆನ್ನಡ ನೆಯ್ಟ ಮಾತ ಕಲತ್ತದು ಎಂಕ್ಲು ಮೋನೆಗೆ ಪಾಡ್ದು ಐದು ಬೊಕ್ಕ ಪೌಡರ್ ಪಾಡ್ದು ಎಂಕ್ಲು ಮೈತ ತೂರು ಬೊಟ್ಟು ಒಂದು ಮಾತ ಬೊಟ್ಟು ಮಲ್ಪುಣಿದಾದಂದಕ್ಕೆ ಎನ್ನಾಗ ಒಂಜಿ ಎಂಕಲ್ದ ಕಲ್ಲುಂಡು ಬೊಟ್ಟು ತರೆಪುಣ ಐಟಿ ಪೆಲತ್ತ ಪರಾತ್ ಪೆಲತ್ತ ಮರಟ್ ಒಂಜಿ ಮಾಯನ ಬರ್ಪುಂಡು ಆ ಮಾಯನೋನು ಈ ಕಲ್ಲಡು ಒಂಚೂರು ಸುಣ್ಣಲ ಮಾತ ಪಾಡ್ದು ಪೊರ್ಲುಗು ಗಟ್ಟಿಗೆ ತರೆತದು ಈತೆ ಬೊಟ್ಟುನುಂಡು ಈ ಮೇಕೆ ಈತೆ ಈತೆ ಮಣದು ಒಟ್ಟಾರೆ ಬಣ್ಣ ಪಾಡಿಯರ್ಲಜ್ಜಿ ಮೋನೆ ಬತ್ತನ ಮಾತ ಐಕಿಲ ಒಂಜಿ ಲೆಕ್ಕ ಈತೆ ತೂರು ಈತೆ ಬೊಟ್ಟು ಮಣದು ರಾಜಂದೇವು ಲೆಕ್ಕ ಅಂಚ ಇನಿ ತುಳುನಾಡದ ದೈವಾರಾಧನೆ ಅಂದ ಪಂಡ ಅವನಿ ಪ್ರಕೃತಿದ ಆರಾಧನೆ ಇನಿ ನಿಕುಲು ಗೆಲಸುನ ಆ ಕಾರಿಗೆ ಗಗ್ಗರ ಕಟ್ಟೋಡು ಅಂಡ ಅಲ್ಪ ಪಾಲೆ ಆದಿಪ್ಪು ಸೊಂಟೊಗು ಪಾಡು ನಂಚಿತನ ತಿರಿ ಆದಿಪ್ಪು ಒಂದು ಮಾತ ಓಲ್ಲ ಅಂಗಡಿ ಹಿಡ್ದೆ ತೊನ್ನತ್ತ ಬಣ್ಣ ಪ್ರಕೃತಿ ಭೂಮಿಯಪ್ಪೆ ನಂಗೆ ದಾದ ಕೊರ್ಪಲ ಐನು ನಮ ಐನು ಧಾರಣೆ ಮಲ್ತೊಂದು ಪ್ರಕೃತಿದ ದೈವತ್ವನು ವರುವಾರದ ಪೊರ್ತುಗು ನಿಖಲ್ನ ಮೈಯಾರಿಗೆ ದೇತೊಂದು ನುಡಿ ಕೊರ್ಪುನ ಈ ನುಡಿ ಕೊರ್ಪುನ ಸಂದರ್ಭ ಕೆಲವು ಸಂದರ್ಭಡು ಇನಿ ವಾಚಟುಲ್ ತುಪ್ಪ ಕೆಲವು ಕರೆಕ್ಟ್ ಗ್ರಾಮ ಗ್ರಾಮದ ನಡುಟ್ಟು ಅಂಚಿನ ಸಂದರ್ಭ ಐನು ವಾರೀತಿಡು ಐನು ಒಂಜಿ ಸಂಬಂಧ ಕಡ್ಡೆ ಅಂದಿಲಕ ಪೊಲ್ಲೆ ಅಂದಿಲಕ ಒರಿಪಂಡ್ರೆ ನಿಕುಲು ನಿಕಲ್ನ ಹಿರಿಯಾಕುಲ ಐನು ಎಂಚ ಮಲ್ತೊಂದು ಬೈದೇರು ಈರು ಪಲ್ಲೆ ಕಣೆಯ ಕಡುಬು ಸುರುಕು ಪಂಡರು ದಾದಾನಿಗೆ ಎನ್ನಗ ಕಾರ್ಗ್ ಕಟ್ನ ಗಗ್ಗರ ಹೊಡೆದು ಬತ್ತನ ಸೊಂಟದ ತೀರಿ ಮುಟ್ಟ ಐಕಿ ಇಂಚೇನೇ ಪಂಡದು ಒಂಜಿ ಲೆಕ್ಕಾಚಾರ ಉಂಡು ದೈವದ ಕಟ್ಲೆಡು ತೋಟದ ಪಾಳೆಲ ಅಡುಕದ ಪೂಳ ತೋಟದ ಪಾಲೆಲ ಅಡುಕದ ಪೂಳ ಎಂಕ್ಲೆ ಕೇಪುಲ ಪೂ ಯಾನ್ಲ ಕೇಪುಲ ಪೂ ಇಜ್ಜಂದೆ ನೇಮನೆ ಕಟ್ಟುಜಿ ಅಂಚ ಬೊಕ್ಕ ಕಾರ್ಗ್ ಪಾಳೆ ಪಾಲೆ ಕಟ್ಟೋಡು ಪಾಲೆ ಕಟ್ಟನೆ ಬೊಕ್ಕ ಐದು ಬೊಕ್ಕ ಗಗ್ಗರ ಕಟ್ಟುಣಿ ಐದು ಬೊಕ್ಕ ಸೊಂಟುಗು ತಾರೆದ ತಿರಿ ಐದು ಬೊಕ್ಕ ಎಂಕ್ಲೆ ಮಿತ್ತು ಮಾತ ಕೈಕ್ ಮಾತ ಕೇಪುಲ ಪೂ ಕಟ್ಟುಣಿ ಒಂಜಿ ರಡ್ನೆ ಇಂಜಿನ ಕೆಣ್ಣಗ ನೇಮದ ನೆತ್ತ ಕಲೊಟ್ಟು ಚರ್ಚೆ ಬರ್ಪುಣು ಒಂದು ಭಂಡಾರಿ ಇತ್ತೆ ಮಾತ ದುಮ್ಮು ಮಾತ ಓ ತೀರ್ಮಾನ ಅಂತನ್ಲ ಅವು ನಮ್ಮ ಕೋರ್ಟುದ ಲೆಕ್ಕಣೆ ಅವಳು ದೈವದ ನಮ್ಮ ರಾಜನ ದೈವ ನಮ್ಮ ಗ್ರಾಮದ ದೈವ ಎಂಚಿನ ಎತ್ತನಲ್ಲ ಆ ಚರ್ಚೆ ಬತ್ತನ ದೈವ ಡಾಕ್ಲು ಮದಿಪು ಮದಿತದು ದೈವ ಪಣ್ಣೆಕ್ ಅವು ತೀರ್ಪು ಇಚ್ಚೆದ ಕಾಲ ಒಂದು ಅಂಚಾದ ಪುನಗ ದೈವ ಪಣ್ಣೆಕ್ ಏರ್ಲ ಒಪ್ಪುಲೆಕಜ್ಜಿ ಇತ್ತದ ದೈವದ ನೇನೇ ಪತ್ತೊಂದು ಕೋರ್ಟುಗೆ ಪೋಪಿರಕ್ಲಿ ಏತೋ ತಿಕಡು ವ್ಯಾಜ್ಯ ಅದು ಪದ್ದೊಯ್ ಬಂಗಾರ ಇಜ್ಜಂದೆ ಮಾತ ನೇಮ ಆಪುನ ಜಾಗಲ ಇತ್ತೆ ಆ ನಡತೊಂದುಂಡು ಕೆಲವು ಕಡೆ ಉಂತುದು ಬೋದು ವ್ಯಾಜ್ಯೋಡು ಮಲ್ಪಂದೆ ಗೊತ್ತುಜ್ಜಿ ಅನಿವಾರ್ಯವಾದ ಮಲ್ತೊಂದುಳ್ಳಿರು ದಾಯನಿಗೆ ನಂಗೆ ಕಟ್ಟು ಬಾಕಿಯರೆ ಬಲ್ಲಿನ್ ಅಂಚ ಮಾತ ಇತ್ತದ ಒಂದು ಅಂಚಾದ ಪೋತುನು ಜನಕ್ಲೆಗ್ ಭಯಭಕ್ತಿ ಬಾರಿ ಕಡಿಮೆ ಆತನು ನಮ್ಮ ಅಂದೇನೆ ದೈವಾರಾಧನೆ ಕೋರ್ಟುಗೆ ಬಾತೊಂದು ಹೋದು ಕೋರ್ಟುಡು ಅವು ಏತ ಕಾಲ ಪೋಪುಣುಂದುಲ ಪನಿಯರ ಆಪುಜಿ ನಂಗೆ ಮಾತ ಇಂಚ ಮಾತ ನಡತೊಂದು ಉಂಟು ಅಂಚ ಒಂಜಿ ಕಾಲದ ದೈವಾರಾಧನೆದ ಕಲಾ ಅಂದ ಪಂಡ ಇರು ಪನ್ಲಕನೆ ಮನಸ್ಸಿಡಿತ್ತಿನಂಚಿತನ ಬೇನೆ ಬೇಜಾರು ದಾದ ಇತ್ತುಂಡಲ ಅಂದ್ ಆಗ ಇಡೀ ವರ್ಷಡು ಹೊರ ಯಾನು ಎನ್ನ ರಾಜ್ಯದ ದೈವದ ಎನ್ನ ಗ್ರಾಮದ ಒಂಜಿ ದೈವದ ಕೊಡಿ ಅಟ್ಟಿ ತರೆ ತಗ್ಗಾದ ಬೂಳಿಯ ಪತ್ತೆ ಅಂದ ಅಂಡ ಎಂಕ್ ಅವೇ ಒಂಜಿ ಮರ್ದು ಪಂಡದ ದೆತೊನೊಂದಿತ್ತರು ಏತೋ ಸೀಕು ಸಂಕಟ ದಕುಲು ಬತ್ತಿನಕ್ಲೆಗ್ ಒಂಜಿ ಗಂದಡು ಪರಿಹಾರ ಆತಿನ ಉಂಡು ಅಂದೆತ್ತ ಈರ್ನ ಅನುಭವಡು ಈರ್ ನೇಮ ಕಟ್ಟಿನ ಅಲ್ಪ ಇಂಚಿನ ಒಂಜಿ ಅನುಭವ ನೆನಪು ಮಲ್ಪೊಲಿ ಅತ್ ಮಸ್ತ್ ತಿಕಡ ಅಂಚ ಆತನು ದಾದಾನ್ಕೆನ್ನಗ ಓಲು ಏತು ದೂರ ಪೋಂಡಲ ಅಕುಲು ಈ ಗ್ರಾಮದ ದೈವ ದೇವರ್ನ ಅಥವಾ ಕುಟುಂಬದ ದೈವ ದೇವರ್ನ ರಡ್ಡಿರೆ ಗಂದೊಗು ಬಡಾದು ಅಕುಲು ಬರ್ಪೇರು ದಯನಿಗೆನ ಎಂಕ್ಲ ಊರು ಎಂಕ್ಲ ಕುಟುಂಬ ಅಂದ್ ಪಂಡದು ಅಕ್ಲು ಬತ್ತದು ದೈವದ ಕಲಟೆ ಎಂಚಿನ ದಾದ ಉಂಡಾಯಿನ ಸಂದಾಯ್ತ ಮಲ್ತದು ಅಕ್ಲೆ ಅಕ್ಲ ಕಷ್ಟ ಉಂಡು ದೈವಡ ಪನ್ಪೇರು ಅಕ್ಲೆ ಎಂಕ್ಲೆ ಇಂಚೆಂಚ ಕಷ್ಟ ಉಂಡು ಇಂಚೆಂಚ ತಾಪತ್ರೆ ಉಂಡು నేను ಮಾತ ಈ ಪರಿಹಾರ ಮಲ್ತಲ್ಲ ದೈವ ಅನ್ಮಟ್ ಐಕ್ ದೈವ ಸರಿಯಾಯಿನ ನುಡಿ ಕೊರ್ದು ಆ ಗಂಧ ರಡ್ಡಿರೆ ಗಂಧ ಕೊರ್ನಾಡಿಗೆ ಅಕ್ಲೆ ಪೂರ ಪರಿಮಾರ್ಜನೆ ಅದು ಅಕ್ಲೆ ಮಿತ್ತಿಗೆ ಎಡ್ಡೆ ಆಪೇರು ದಯನಿಕೆನ್ನಗ ಕೆಲವು ಮಸ್ತ್ ಗಡಿಟ್ಟು ಈ ಮದಿಮೆ ಒಂದನ ಪೊಂಜೋಕ್ಲೆಗ್ ಒದುಬರ್ ಪೂಜೆಯಿಂದ ಪಂಡದು ಅರಿಕೆ ಮಲ್ತದನ ಯಾನ್ ಕಟ್ಟನ ಜಾಗಲಡೆ ಮಸ್ತ್ ಅರಿಕೆ ಮಲ್ತದು ಆ ದೈವಳು ಅನುಗ್ರಹಡು ಬೂಲೆ ಕೊರದು ಆ ಪೊಂಜೋಕ್ಲೆಗ್ ಮದಿಮೆ ಆಯಿನಲ ಮಸ್ತುಂಡು. ಅವೇ ಪ್ರಕಾರ ಜೋಕುಲ ಒಂದನಕ್ಲೆಗಲ ಆ ಗ್ರಾಮದನ ಕುಟುಂಬದನ ಸತ್ಯುಲಡ ಪೂರ ಅರಿಕೆ ಮಲ್ತದು ಗಂಧ ಕೊರದು ಜೋಕುಲ ಆಯಿನಲ ಉಂಡು. ಏತೋ ಕೋರ್ಟು ಕಚೇರಿಡು ಎಂಕಲ್ನ ವ್ಯಾಜ್ಯ ಮುಗಿಪುಜಿ ಸತ್ಯ ಈಯೇ ನೆಕ್ ತೀರ್ಪು ಕೊರದು ಈನೇನು ಸರಿ ಮಲ್ಪುಲ ಅಂದ್ ಪಣದು ಏತೋ ಮಲ್ಲ ಮಲ್ಲ ಜಾಗೆಲೆಡು ದೈವಡ ಅರಿಕೆ ಮಲ್ತದು ದೈವ ಗಂಧ ಕೊರತು ಅವು ಭಾರೀ ಪೊರ್ಲುಡು ಮುಗಿನೆಲ ಉಂಡು. నేను ರಾಜಿ ಪಂಚಾಯತಿಗೆ ಎಡ್ದೆಪ್ಪುಲ ಅಂದ್ ಪಣ್ಣನ ಜಾಗಲ ಉಂಡು. ರಾಜಿ ಪಂಚಾಯತಿಗೆ ಎಡ್ದೆತ್ತದು ಮುಗಿತದು ಕೊರ್ತುನಲ ಐಕೆ ಸತ್ಯದ ಕಲೆ ನುವಾಂಡು ನಡತೊಂದುಂಟು. ಅಂಚ ಗಣೇಶಣ್ಣ ಇನಿ ಕೋಡೆದ ದೈವಾರಾಧನೆಡು ಬೇತೆ ಬೇತೆ ಪೊಸತ್ತು ಒಂಜೊಂಜಿ ಪಾತ್ರಲು ನಮ್ಮ ತೂಪ ಒಂಜಿ ಕಾಲೋಡು ದೈವಗು ಮದಿಪೊಡು ఉందంಡ ಆಯಾಯ ಇಲ್ಲು ದಾಕಲು ಆಯಾಯ ಜಾಗ ದಾಕಲು ಒಂದೊಂಜಿ ಲೆಕ್ಕಾಚಾರ ಇತ್ತು. ಇನಿ ಒಂಜಿ ಐಕ್ ಮಧ್ಯಸ್ಥರು ಪನ್ಪಿನಂಚಿತ್ತನ ಅಗತ್ಯಲ ಅಂದು ಕೆಲವು ಕಡೆಟ್ಟು ಅವಶ್ಯಕತೆ ಉಂಡು. ಆ ಒಂಜಿ ಕಡೆಟ್ಟು ತುಂಡ ಗಂಟೆಗಟ್ಟಲೆ ದೈವ ಮದಿಪುನಕ್ಲೆ ನಮ್ಮ ತೂವೊಂದುಲ್ಲ. ಇಕ್ಲೆತೋ ಸರ್ತಿ ತೂಪ ದೈವದ ಮದಿಪುಕೆನ್ನಗ ಈ ಮೇಟ್ ಅರದಲ ಅವು ಚಂಡಿಯಾದ ಜಪ್ಪು ನಡೆ ಮುಟ್ಟಲಕ್ಕೆ ನೊಂದು ದೈವಾರಾಧನೆಗೆ ಬೋಡ ಈತ ಮಾತ ಅಗತ್ಯ ಉಂಡ ಅಂತ. ಅವು ಈದ ಈರ್ದಾಣೆ ಪಣಪುಣೆಗೆ ಎಣ್ಣಗ ಅವು ಮಲ್ಪೆರೆ ಬಲ್ಲಿಂದತ್ತು ಅವು ಎನ್ನ ಲೆಕ್ಕಾಚಾರೋಡು ಅವು ಸರಿಯತ್ತು. ದಾಯೇಂದಿಕೆ ಎನ್ನಗ ಒಂಜಿ ಸೀಮೇಡ ಒಂಜಿ ಮಾಗಾನೆಡ ಒಂಜಿ ಗ್ರಾಮೋಡ ಒಂಜಿ ಕುಟುಂಬ ದೈವದವಳ ಈತ ಮಾತ ಐಕೆ ಒಂಜಿ ಇಂದು ಉಪ್ಪುಣಗ ಐಕೆ ದೈವಗು ಪಂಡೊಣ್ಣಕ್ಲೆ ಎಂದು ಪಂಡದು ಉಳ್ಳೇರು. ಕೆಲವು ಎಂಕಲ್ನ ಮೇಯ್ಟ್ ಮಾತ ಒಂಜಿ ಗುರಿಕಾರ್ನಕ್ಲೆ ಎಂದು ಪಂಡೊಣ್ಣೆ ಅವು ಬ್ರಾಣೆರೆಡಾದುಪ್ಪು ಗುತ್ತುದಕ್ಲೆಂಟಾದುಪ್ಪು ಅವು ರಡ್ಡು ವರ್ಗೋಡಾದು ಬರ್ಪುಂಡು. ದಾಯೆಂದಿಕೆ ಎನ್ನಗ ಆ ಗುರಿಕಾರ್ನಕ್ಲು ಮಾತೆರೆಗಳ ಪೂವರಿ ಎಂಕಲ್ನ ಮಾತ ಒಂದು ಮಾತ ದುತ್ತಾಯ್ತ ಮಾತ ಕಟ್ಟದಾದು ಪೂವರಿ ಪತ್ತೆರ ಉಂಡು. ಪೂವರಿ ಪತ್ತದ ಅದು ಅಕ್ಕಲ್ನ ಬಾಯಿಡ್ದು ನಾಲ್ ಪಾತೆರ ಮದಿಪೋಡು. ಅವು ಗ್ರಾಮೋಗ ಸೀಮೆಗ ಒಂಜಿ ಗುರಿಕಾರೇನು ಆಯೆ ಪನೋಡು. ಅವು ಹತ್ತು ನಿತ್ತಿನ ಕೆಲವು ತಿಕ್ಕಡು ಕುಟುಂಬದ ದೈವದವಳು ಕುಟುಂಬದ ಹಿರಿಯಾಯಿ ಅರೆಗೊಂಜ ತೆರಿದುಪ್ಪು ತೆರಿಯಂದೆ ಉಪ್ಪು ಅವು ವಿಚಾರ ಬೇತೆ ಅಂಚ ಅದು ಪುಣಗ ಕುಟುಂಬದ ಆಯನ ಬಾಯಿಡ್ದೆ ರಡ್ಡು ಪಾತೆರ ಬರೋಡು. ಆಯನ ಧರ್ಮ ದೈವೊಳಿಗೆ ಆಯ ನಿತ್ಯಲ ಕೈ ಮುಗ್ಗಿದು ದಿನಾಲ ಆ ಪ್ರಾರ್ಥನೆ ಮಣ್ಪುಂಚಿಂತನ ಧರ್ಮ ದೈವಗು ಕುಟುಂಬದಕ್ಲೆ ಮದಿಪೋಡು. ಮದಿತದು ನಾಲ ಆ ಪೂವರಿ ದಕ್ಕಣ್ಣನೆ ಐಕ್ ಪತಿಪೂರ್ಣ ಪದ್ದಾಜಿ ಕಲೆ ದಿಂಜುಂಡು ಏನು ಪಣ್ಪುಣ ದುಮ್ಮುದಕ್ಲು ಪಣ್ಪುಣ ಪಾತೆರ. ಇತ್ತ ಈರು ಪಲ್ನೆ ಕಣೆ ಮದುಕು ಮಾತ ಅವು ಬೊಕ್ಕೊಂಜಿ ಕುಟುಂಬದಕ್ಲು ಬರ್ಪುಣಿ ನಮ್ಮ ಧರ್ಮ ದೈವೊಳಿಗೆ ನಮ್ಮ ಗ್ರಾಮದ ರಾಜಂದೆಯೋಡು ಮತ್ತ ಇತ್ತ ಓಲ್ ಅಂಚ ಮಲ್ಪುಜೇರಿ ದಯನ ಅಕಲ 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 ಸಾನಮಾನವನ್ನು ಗುಡ್ದು ಕೊರಿಯರ ಅಕಲು ತಯಾರಿಜ್ಜಿ ಆ ಪರಂಪರೆಡ ಎಂಚ ಉಂಡ ಅಂಚನೆ ಅಕ್ಲು ನಡತೊಂದುಳ್ಳೇರು. ಅಂಚ ಆದಪುಣಗ ಈ ಕುಟುಂಬದ ನೇಮದವಳು ಹೆಚ್ಚಿಗೆ ನೇನು ಲೆತ್ತೊಂದುಳ್ಳೇರು ಇಂದು ಸರಿಯತ್. ಅಕ್ಕಲ ಆತ ಕೋಟಿಗಟ್ಲೆನ ಲಕ್ಷಗಟ್ಲೆನ ಖರ್ಚು ಮಲ್ತದ ಒಂಜಿ ದೈವದ ರಡ್ಡಿರೆ ಗಂಧ ಕೊರತು ಪತ್ತೋಡು ದೈವ ಒಂಜಿಗಿಂಡ ಪೇರು ಕೊರೋಡು ಒಂದು ಪಣಪುಣ ಅಕ್ಲು ಇಡೀ ಬಂಗೋಡು ಬೀಡಿಗಟ್ಟದಲ ಆ ದೈವಗು ಒಂತಿಗೆ ತರೆ ಒಂತಿಗೆ ಕೊರ್ನಾಕ್ಲು ಉಪ್ಪೇರು ಅಥವಾ ಮಲ್ಲ ಮಟ್ಟಡ್ಲ ಕೊರ್ನಾಕ್ಲು ಉಪ್ಪೇರು ಆ ದೈವಗು ಸರಿ ಸಮಾನ. ಅಂಚ ನನ್ನದು ಕುಟುಂಬದ ಹಿರಿಯ ಹಾಕಲು ದೈವಗು ಮದಿತದು ಪೂವರಿ ಪಾಡುಣ ಅಂಚಿತನ ಕಟ್ಟು ಬೊಕ್ಕ ಮದುತ್ತಾಕಲು ಮದಿಪುಣ ಅಂಚಿತನ ಕಟ್ಟು ಓಲ್ಲ ಇಜ್ಜಿ ಇಂದು ಇತ್ತ ಇಂಚಿಪ್ಪ ಶುರುವಾಯಿನ ಎಂದು ಸರಿಯತ್ತು ಸರಿಯತ್ತು ಇನ್ನೂ ಸರಿಯತ್ತು. ಇನಿ ನಮ್ಮ ಮಾತೆರ್ನಲ ಬಾಯಿಡಿಪ್ಪು ನಾವು ಸಂಗತಿ ದಾದ ಬಂಡ ದೈವಾರಾಧನೆ ಬನ್ಪು ನಾವು ಅಜ ತತ್ವೊಂದುಂಡು. ಅಜ ತತ್ವೊಂದುಂಡು ನಮ್ಮ ಮಾತೆರ್ಲ ಪನೊಂದುಲ್ಲ ಅಂಡ ಒಲ್ಪ ಅಜ ತತ್ವೊಂದುಂಡು. ಇಂದುವೇ ಅಜ ತಪ್ಪುನಿಂದಿ ಇಂದುವೇ ಅಜ ತಪ್ಪುನಿ ಓಳೋಳು ಒಲ್ಪ ಒಲ್ಪದ ದೈವಗು ದಾಲ ಕಲೆ ಕಾರ್ಣಿಕ ಕಡಿಮೆ ಆತಿಜಿ. ದೈವೋಳು ನಮ್ಮಾಡ್ದು ಏತೋ ಪೂರ ಭೂಮಿ ಇಂದು ಆನಗನೇ ದೈವೋಳು ಬೈದನ ಅಂಚಿತ್ತನ ಆ ಸತ್ಯೋಳು ಅಂಚ ಅದು ಪುನಗ ನಮ್ಮ ಇನ್ನು ಬೋಡ ಬೋಡು ಬೋಡ ಅಪ್ಪನ ರೀತಿ ಐನ ಅಜ ತಪ್ಪ ಒಂದುಲ್ಲ. ದೈನೇನೆ ಉದಾಹರಣೆಗೆ ಈರು ಪಲ್ಲೆಕನೆ ಮದುತ್ತಾರೆನೆ ತೊಂದು ಬರ್ಪುಣಿ ಬೊಕ್ಕ ಚಾಕಿರ್ದಾಕ್ಲೇನೆ ಆಯ್ಜಿನ ಎತ್ತನ ಬೊಕ್ಕೊಂಜಿ ತಿಕ್ಕದಾಕ್ಲೇನೆ ತೊಂದು ಬರ್ಪುಣಿ ಲಾಸ್ಟ್ಗೆ ಎಂಕ್ಲ ಕಟ್ಟುನಾಕ್ಲ ಆಯ್ಜಿನ ಎತ್ತನ ಬೊಕ್ಕೊಂಜಿ ಪಂಬದನ ಪರವಣ ನಲಿಕೆದ ಎಕ್ಲೇನ ಇಂದು ಕಣಪುಣಿ ಇಂದು ಮಾತ ಸರಿಯತ್. ಐತೆ ಐತೆ ಸಮುದಾಯದ ಉಳ್ಳೇರು ಆ ಪೂಜೆ ಬಂಡದಾನೆ ಅವು ಆಪುಂಡು ಅಕ್ಲ ಹೋದು ನಮ್ಮ ಪಾತೆರ್ದು ಐಕ್ ಬೋಡಾಪಣ ನಿಕ್ಲ ಹಿರಿಯ ಆಕ್ಲು ಇಂಚ ಇಂಚ ನಡತೊಂದಿತ್ತೇರು ಹಿರಿಯ ಆಕ್ಲು ಮಲ್ತನ ಕಟ್ಟು ಒಲ್ತೊಲ್ತು ದೂರ ದೂರ ಹೊಡೆದು ಬರ್ಪೇರು ದಾಯನಿಗೆ ಎನ್ನಗ ಕುಟುಂಬದನ ಗ್ರಾಮದನ ಏನೇ ಕಡೆ ಬಂಡೆ ರಡ್ಡಿರ ಗಂಧ ದೆತೋನೇರೆ ಬರ್ಪೇರು ತುಳಿ ಅಪ್ಪಗ ಈ ಚಾಕಿರಿಗೆ ಜನ ತಿಕ್ಕಂದ ಅಂಚ ಅದು ಪುನಗ ಅಕ್ಕುಲೆ ಆ ಐಕೆ ಐಕೆ ಪದ್ನಾಜಿ ಮನೆತನದ ಇಲ್ಲದ ವರ್ಗದ ಅಕ್ಲು ಏರೇರು ಉಳ್ಳೇರ ಅವು ಅಕ್ಲಕ್ಲು ಮಲ್ತಂಡನೆ ದೈವಗು ತೃಪ್ತಿ ಈಜಿರ ದೈವಗು ತೃಪ್ತಿ ಆಪುಜು. ಒಂಜಿ ಕಾಲದ ದೈವಾರಾಧನೆ ಅವು ಎಕಡೆ ಪಲ್ಲಕನೆ ಪಾಲೆದ ಮುಗಟ್ಟುಲ ನಡತೊಂದಿತ್ತಂಡು ಅಂದ್ ಆ ಕಾಲಘಟ್ಟ. ಇನಿ ನಮ್ಮ ಮುಲಿತ ಇಲ್ಲದ ಅಕ್ಕುಲು ಓಡದ ಇಲ್ಲಾಗ ಬತ್ತ ಓಡೋಡ್ದು ಇತ್ತ ಬಾರಿ ಪೊರ್ಲುದ ನಮಕ್ಕಲ ಒಂಜಿ ಭೋಗದ ವ್ಯವಸ್ಥೆ ಡಿಪ್ಪುನಾಗ ದೈವೊಲೆಗ್ ಪ್ರೀತಿಡ್ ಬೊಳ್ಳಿ ಬಂಗಾರ ಪರಕೆಟ್ ನಮ ಕೊರೊಂದುಲ್ಲ ಕೊರೊಂದುಲ್ಲ. ಅಂಡ ಇನಿ ಕೋಡೆ ತಿರಿಯೇ ಇಜ್ಜಂದೆ ಖಾಲಿ ಬೊಳ್ಳಿ ಬಂಗಾರದ ಅನಿ ಜಕ್ಕೆಲನಿ ನನೊಂಜಿ ಮಾತೆರ್ನ ತೂಪ ಬಹುಶಃ ಒಂದು ಇತ್ತ ನಿಕ್ಕುಲು ನೇಮ ಕಟ್ಟನಾಗ ನಿಕ್ಲೆಗ್ ಆ ವಜನ್ ಆತ್ ಏತವ ಕೆಜಿನ ಪತ್ತೊಂದು ಆತ್ ಗಂಟೆ ಗಟ್ಲೆ ಒಂಜಿ ಕೆಲವು ಕೊಡು ಸುದೀರ್ಘ ಒಂಜಿ ಒಂಜೊಂಜಿ ದಿನ ಅತ್ತನ ಅರ್ಧ ದಿನಲ ನೇಮದೆಚ್ಚಿಡು ಉಂತು ನಂಚಿತನ ವ್ಯವಸ್ಥೆ ಉಂಡು ಬೋಲ್ಪಾಯಿನೇಟಲ ಉಂತು ಉಂಡು ಒಂದು ನಿಕ್ಲೆಗ್ ಎಂಚ ತೋಜು ಒಂದು ಉಂಡು ಎಂಕ್ಲೆಗ್ ಮಾತ ಬಾರಿ ಬಂಗಾಪುಂಡು. ಅಂಡ ಎಂಕ್ಲನ ದುಂಬುದ ಎಂಕ್ಲನ ಅಜ್ಜೆರ್ ಅಮ್ಮೇರು ಮಾತ ದಾದ ಅಂದಕೆನ್ನಗ ಆ ಕಾಲೊಡಿತೆ ಅಮ್ಮೇರ್ನ ಅಜ್ಜೆರ್ನ ಎಂಕ್ ತೆರಿಯಂದ ಅಮ್ಮೇರ್ನ ಕಾಲೋಡು ಮಾತ ಎಂಚ ಅಂದಕೆನ್ನಗ ಪಾಳೆದಣಿ ಎಂಕ್ಲು ಪಾಳೆದಣಿ ಪಾಳೆ ಐಕಿ ಐಕ್ ಆಣು ಪಾಳೆ ಪೊಣ್ಣು ಪಾಳೆ ಅಂದುಂಡು. ಆಣು ಪಾಳೆನು ಮಾತ ಎಂಕ್ಲೈನ್ ಮಾತ ತಯಾರು ಮಲ್ತದೆ ಐನು ನೀರು ಪಾಡ್ದು ಒಂತೆ ಬೇಲೆ ಉಂಡು ಒಂಜಿ ಒಂತೆ ದಿಂತ ಬೇಲೆ ಉಂಡು ಐನು ಮಾತ ಕಟ್ಟ ಪಾಡ್ದು ಐಕ್ ಪೈಂಟ್ ಮಾತ ಕೊರ್ದು ಈ ಪಾಳೆದಣಿ ಎಂಕ್ಲು ರಾಜನ್ ದೇವುಲೆ ಮಲಮಲ್ಲ ದೇವುಲೆಗ್ ನೇಮ ಕಟ್ಟಿರ ಎಂಕ್ಲು ಕೊಣವಂತ ಅವು ತತ್ತನ ತಿರಿತ್ತಾಣಿ ಈ ತಿರಿ ತಿರಿ ದೈವಗ ಅಗತ್ಯನಿ ಸಿರಿಮುಡಿ ಗಂಧ ಪ್ರಸಾದ ಅಂತ ಪನ್ಪುಣ ಒಂಜಿ ಆ ಪಾತೆರ ಅವು ಇನಿಕಲ ಒರಿದುಂಡು. ಅಂಚ ಅದು ಪುಣ ಇತ್ತೆ ಮಾತ ನರಮನೆಡ ಕಾಸಾತನು ಕುಟುಂಬದಕ್ಲ ಗ್ರಾಮದಕ್ಲ ಮಾತ ದುಡ್ಡ ಐನೇರ್ದಾವರ ಅಂಚ ಬೊಳ್ಳಿದಣಿ ಮಲ್ಪ ಬೇರಿ ಬಂಗಾರದ ಮುಗ ಮಣ್ಪಾಯಿನ ಜಾಗೆಲ ಉಂಡು ಬಂಗಾರದ ಕಡ್ಸಲೆ ಮಣ್ಪಾಯಿನ ಜಾಗೆಲ ಉಂಡು ಬೊಳ್ಳಿ ಬಂಗಾರ ದೈಯೋಡು ಎಂಕ್ಲ ದೈಯೋಗು ದಾಯೆ ಪಾಲೆ ದಣಿ ಕಟ್ಟುಣಿ ಅಥವಾ ತಿರಿತನಿ ದಾಯೆ ಕಟ್ಟುಣಿ ಎಂದು ಪನ್ಪುಣ ವಿಚಾರೋಡು ಪಣವು ಮಾತೇರ್ಲ ಪಾಡ್ದು ಮಾತ ಬೊಳ್ಳಿ ಬಂಗಾರೋಡು ಪೊರ್ಲುಡು ಸಿಂಗಾರ ಮಲ್ಪೇರು ಅಂಡ ಕಟ್ಟುಣ ಹಾಕ್ಲೆಗ್ ಮಾತ ಒಂಚೂರು ದಣಿಕೆ ಆಪುಣುಂದು ಆತ್ಯತ್ತ ಅಂದೆ ಎಡ್ಡೆ ಎಡ್ಡೆ ಅತ್ತಂದು ದಾಲತ್ ಅಂಚ ಇತ್ತೆ ಒಂಜಿ ಕಲಟ್ ದೈವದ ಪುರ್ಪ ಪಾಡೋಡು ಇತ್ತ ಮಾಲೆ ಪಾಡೋಡು ಅಂದಲ್ಲ ಐಕಲ ನಿರ್ದಿಷ್ಟವಾದ ಮುಕುಲೇ ಪಾಡೋಡು ಒಂಜಿ ದುಂಬು ಲೆಕ್ಕಾಚಾರ ಇತ್ತು. ಒಂಜಿ ನಾಲ್ಕು ಐಕ್ ಮುಟ್ಟಾಯರು ಕಲೊಟ್ಟು ಪಂಡೇರು ಐನು ದೈವ ಅಲ್ಪ ಪಾಡು ನಂಚಿತ್ರ ಕ್ರಮ ಇತ್ತು. ನಾನು ಇನಿ ನಮ್ಮ ಸಾರ್ವಜನಿಕವಾದ ಒಂಜಿ ಐತ ರೀತಿದ ಆಸಕ್ತಿಯ ಅತ್ ಆಡಂಬರನ ತೆರಿಯಂದು ಒಂಜಾತ್ ಖಾಲಿ ಮಂಡೆ ಮಾತ್ರ ತೋಜು ನಡೆ ಮುಟ್ಟ ಮಾಲೆಯನ್ನು ಪಾಡು ನಂಚಿತನ ಪರಿಸ್ಥಿತಿ ನಮ್ಮ ಉಲ್ಲ ಒಂದು ಅಗತ್ಯ ಉಂಡ ಇಂದು ನೆತ್ತ ವಿಚಾರದಾದನಿಗೆ ಎನ್ನಗ ದೆಯ್ಯೋಗು ಇಂಚಿತ್ತನಾಯನೇ ಪಂಡು ನೋಡು ಎಕಡ ಪಂಡ್ಯಾನು ಇಂಚಿತ್ತನಾಯೇ ಪಂಡು ನೋಡುಂದಲಾ ಒಂಜಿ ಕಟ್ಟುಂಡು ಇಂಚಿತ್ತನಾಯನೇ ದೆಯ್ಯೋಡು ಮುಟ್ಟೋಳಿ ಎಂದು ಪಣ್ಪುಣ ಒಂಜಿ ಇಂದುಂಡು ಅಂಚ ಅದು ಪುಣ ಈ ಮಾಲೆ ಪಾಡುನ ವಿಚಾರೋಡ್ಲ ಐಕೊಂಜಿ ಗಡಿ ಬತ್ತನಕ್ಲು ಇಂದುಂಡು. ಆ ಗಡಿತ್ತಕ್ಲು ಮಾತ್ರ ಅಂಡು ಈ ದೆಯ್ಯೋನು ಮುಟ್ಟೋಳಿ ದೆಯ್ಯೋಗು ಮಾಲೆ ಪಾಡೋಳಿ ದೆಯ್ಯೋಗು ದಾದ ಅಂಡಲ ಬಾಜೆಲ್ ಕೊರೋಳಿ ಬೊಂಡ ಕೊರ್ಪುಂಡಲ ಗಡಿ ಬತ್ತನಕ್ಲೆ ಆಸಾರ ಕೊರ್ಪುಣ ಅಂಚಿತ್ತನ ಕಟ್ಟು ಇತ್ತೆಲ್ಲ ಯಾನ್ ಕಟ್ಟುನ ಜಾಗಲೇಡು ಕೆಲವು ಜಾಗಲೇಡು ಅಂಚೊಂಡು ಕೆಲವು ಜಾಗಲೇಡು ಈರ್ ಪಲ್ನೆಕಣೆ ಸಾರ್ವಜನಿಕರು ಬತ್ತದು ಮಾತ ಪಾಡುವೆರಿ ಯಾನು ಪಂತನ ಪರಕೆತ್ತ ದೆಯ್ಯೋಗೊಂಜಿ ಪೂತಮಾಲೆ ಒಂಜಿ ಪೂತಮಾಲೆ ಪಾಡುವೆ ಎನ್ನ ಕೈಟೇ ಪಾಡೋಡು ಒಂದು ಪನ್ಪುಣ ಕೆಲವು ಜಾಗಲೇಡು ಅಂಚ ಮಾತ ನಡತ್ತೊಂದುಂಡು ಅವು ಸರಿಯತ್ತು ಅವು ಗಡಿ ಪತ್ತನಕ್ಲೆ ಇಂಚಿಂಚಿತ್ತನ ವರ್ಗದಕ್ಲೆ ಒಂಜಿ ಪಾಡೋಡು ಒಂದು ಪನ್ಪುಣ ಕಟ್ಟಲೆ ಉಂಡು ದಾಯನಿಗೆನ್ನ ಅಕ್ಲು ಪರಕ್ಕೆ ಕೊನ್ನತ್ತದ ಕಣತ್ ಕೊರ್ನಲ ಅವಳ ಸನ್ನಿಧಾನೋಡು ಕೊರ್ದು ಸನ್ನಿಧಾನೋಡ್ದು ಏರು ಪಾಡೋಡ ಅಕ್ಕುಲೇ ಪಾಡೋಡು ಸನ್ನಿಧಾನೋಡು ದೆಯ್ಯೋಡ್ದು ದೆಯ್ಯೋಗು ಏರು ಪಂಡೋನೋಡ ಅವು ಅಕ್ಲೇ ಪಂಡೋಡ ಅವು ಅಂಚ ಮಲ್ತನೇ ದೆಯ್ಯೋಗು ಸಂದುನೆ. ಇನಿ ಕೂಡ ನಮ್ಮ ಜೋಕುಲಾಟಿಗೆ ದಕ್ಕಲು ಇನಿ ಒಂಜಿ ಪಾತ್ರ ಮದಿಮೆ ಅಂದೆ ಮರ್ಲು ಬುಡ ಅಂದ ಬುಡ ಒಂಜಿ ಆಗ ಓಲ ಒಂಜಿ ಜವಾಬ್ದಾರಿ ಬರಡು ಅಂದ ಸುರುಕಾಗಿ ಮದಿಮೆ ಮದಿಮೆ ಬೊಕ್ಕ ಆಯನ್ ಈ ಇಂಚಿತ್ತಿನ ಚಾಕ್ರಿ ವರ್ಗ ದಾದ ಉಂಡ ಆ ಚಾಕ್ರಿಲೆಗ್ ಮಾತ ತೊಡಗಿಸಾವಡು ನಮ್ಮ ಹಿರಿಯಾಕುಲು ಇತ್ತನು. ಅಂಡ ಇನಿ ನಮ್ಮ ಜಕ್ಕಟ್ಟು ಜವನೇರ್ನ ಕುಲ್ಲ ಅವೇ ಮದಿಪುನ ವಿಷಯ ಬನ್ನಾಗ ಇಲ್ಲ ಜೋಕುಲು ಬಜಿ ಪೊಡಿ ಜೋಕುಲ್ಡಲ ಮದಿಪಾವನಂಚಿತ್ತನ ಒಂದು ಒಂಜಿ ಒಂದೇನು ಏರು ಉಂತಾವನಿ ಅತನ ಎಂಚ ನಮ್ಮ ಒಂಜಿ ಐಕ್ ಕಟ್ಟೆ ಕಟ್ಟು ನೆಂಚ ಕಟ್ಟೆ ಕಟ್ಟೋಳಿ ದಾಯನಿಗೆ ಎನ್ನಗ ಅಂದು ಸೀಮೆ ಗ್ರಾಮ ಮಾಗನೆಡ ಇಂಚಿತನ ಎಂಕ್ಲ ಮೈಟ್ ಎಂಕ್ಲ ಮರ್ಗಿಲ್ಡ್ ಮಾತ ಇಂಚ ದಾಲ ಇಜ್ಜಿ ಅವು ಆ ಗುರಿಕಾರ್ನಕ್ಲೆ ದೆಯ್ಯೋಗು ಪಂಡೋನು ಅಂಚಿತ್ತನ ಪೂರದ ಕಟ್ಟು ಅಂಚ ಅದು ಪುನಗ ಒಂತೆ ಇಂಚಿತ ಮರ್ಗಿಲ್ಗೆ ಮಾತ ಬಣ್ಣಗ ಈ ಕುಟುಂಬ ಬತ್ತದ ನೇಮ ಆಪುನವಳು ಈ ಮಧು ತಾಕ್ಲೇನ್ಲೆ ತೊಂದು ಬರ್ಪೇರು ಮಧು ತಾಕ್ಲೇನ್ಲೆ ತೊಂದು ಬೊಕ್ಕೊಂಜಿ ಕುಟುಂಬದ ದೆಯ್ಯೋಗು ಒರಿ ಬತ್ತದ ಪನ್ಪುಣ ಆತೊಂಜಿ ಸರಿ ತೋಜುಜಿ ಅವು ಸರಿ ಅತ್ತು ಅಂಚ ಅದು ಪುನಗ ಆ ಮಲ್ಪ ಉಣಕ್ಲು ನೇನು ಎಡ್ಡೆ ಆಲೋಚನೆ ಮಲ್ತದೆ ಗೊತ್ತಿಜ್ಜಿಡ ಒಂಜಿ ತೆಲಿನಾಕ್ಲ ನಾಲ್ಕು ಜಂಟ ಕೇನೊಂದು ಎಂಚ ದಾದ ಅಂದ್ ಪನ್ಪುಣ ಮುಂದುವರಿಸವಣ ಎಡ್ಡೆ ಅಂದ್ ಎನ್ನ ಅಭಿಪ್ರಾಯ. ಕರಿನೆಕ್ ಕಟ್ಟೆ ಅತ್ತು ಒರಿನೆಕ್ ಕಟ್ಟೆ ಕರಿನ ನೀರಿಗೆ ಕಟ್ಟಜ್ಜಿ ಒರಿನ ನೀರಿಗೆ ಕಟ್ಟ ಕಟ್ಟಗ ಅಂದ್ ಪನ್ಪುನ ದುಂಬುದಾಕಲ್ನ ಒಂಜಿ ಕಟ್ಟವು. ಖಂಡಿತ ನಮ್ಮ ದೈವಾರಾಧನೆನು ನಮ್ಮ ದುಂಬುದ ಒಯ್ಕಲ ದುಂಬುದ ಮೂಲ ಆರಾಧನೆಗೆ ಪೆಟ್ಟು ಬೂರ ಅಂದಿಲಕ ನಮ್ಮ ಇತ್ತೆಗ್ ಸರಿಸಮಾನವಾದ ಮಾತಾರ್ಲ ಕೊಡಿಯಡಿಕ್ಟ್ ಬತ್ತದು ತರತಗ್ಗವಲ ಕಾವುಡು ಪನ್ಪಿನ ನಮ್ಮ ಮಾತೇರ್ನಲ ಆಸೆ ಆಸೆ. ಇನಿ ಇಲ್ಲೆಚ್ಚಿಡು ನಮ್ಮ ತೂಪ ಕೆಲವೊಂಜಿ ಕಡೆಟ್ ಇತ್ತ ರಾಜಾಂಗಣ ದೈವದ ಗ್ರಾಮದೆಟ್ಟು ಬನ್ನಗ ಒಂಜಿ ಪ್ರೇತ ಬಾಧೆ ಅತನ ಕುಲೆ ಬುಡುಪಾವನಂಚಿತನ ಕ್ರಮ ಇತ ಇಲ್ಲೆಚ್ಚಿಡಂಡ ಬೇತೆ ಬೇತೆ ಕ್ರಮ ಉಂಡು. ಗ್ರಾಮದನ್ನು ಬನ್ನಗ ಇತ ಏರಂಡಲ ಚಾಕ್ರಿ ವರ್ಗದ ಅಕ್ಕಲ್ನೇ ದೈವದ ಕೈ ಟಿಪ್ಪುಂಡು ಐನು ಎಂಚ ಐತ ಕ್ರಮ ಎಂಚ ದೈವದ ಇನಿ ಈತ ದಾಯಕ ಏನೊಂದುಲ್ಲೆ ಪಂಡ ಇನಿ ಮಾತೆಕ್ಕಲ ನಮ್ಮ ಪ್ರಶ್ನೆ ಚಿಂತನೆ ಮುಖ್ಯಂತರನೇ ಒಂಜಿ ಕಾಲಗುಡ್ಡು ದೈವಾರಾಧನೆ ಅಂದ್ ಪಂಡ ದೈವ ನುಡಿಕೋರ್ನು ಅಂಡವು ಸುನ್ನದ ಬೊಟ್ಟು ಐದು ಬೊಕ್ಕೆ ಏರ್ಲ ಪಾತೆರ್ರಜ್ಜಿ ಅಂಚನೆ ನಡತೋ ನೋಡು. ಇನಿ ಮಾತೆಲ್ಲ ನಮ್ಮ ಅವು ಪ್ರೇತ ಉಚ್ಚಾಟನ ನನ್ನೊಂಜಿ ಬೊಕ್ಕೊಂಜಿ ಕ್ರಮಗಳು ತೂಪ ಅಂಡ ನಮ್ಮ ಮೂಲದ ಕ್ರಮ ಎಂಚ ಮೂಲದ ಕ್ರಮ ಎಂಚ ಅಂದಕ್ಕೆ ನಮ್ಮ ಚಾಕಿರ್ದಾಕ್ಲಿ ಇರುತ್ತೆ ಪಂಡರತೆ ದೈವದ ಕೈಟು ಉಳ್ಳಿರ್ನಾಣಗ ಚಾಕಿರ್ದಾಕ್ಲಿ ದೈವಡ ಅರಿಕೆ ಮಲ್ತದೆ ಐಕೆ ದೈವದ ಕೈಡ್ದು ಗಂಧ ಪ್ರಸಾದ ದೆತೊಂದು ಐಕೆ ಬೋಡ್ ಬೋಡ ಆಪಣ ತಿಲವಮಣ ಪಿಂಡ ಪ್ರದಾನ ಮಲ್ತದೆ ಆಣಿ ಒಂಜಿ ಉಳಾಗಿಲೆಪ್ಪುಣ ಕಟ್ಟು ಮಲ್ಪೊಡು ಐಡ್ದು ಬೊಕ್ಕ ಅಕ್ಲನ ತರವಾಡು ಕುಟುಂಬ ಓಲುಂಡ ಅಡೆಕೊಣದು ಪದ್ದಾಜಿಗೆ ಸೇರಿಸಾವಣ ಅಂಚಿತ್ತನ ಕಟ್ಟು ಇತ್ತೆದಾದನಿಗೆ ಎನ್ನಗ ಬೊಕ್ಕ ಮಾತಾ ತಿಕೆಟ್ಲ ಅಷ್ಟಮಂಗಳ ದೀಪುನೇಡ್ದ ಆವರ ಮಾತಾ ತಿಕೆಟ್ಲ ಹೂವು ಇತ್ತಂಡಲ ಒಂಜಿ ದೈವದ ಸಾನ ಅಜೀರ್ಣಾಸೆ ತಿಟ್ಟ ಇತ್ತಂಡಲ ಅವು ಅಷ್ಟಮಂಗಲ ದೀಂಡು ಅವು ಎಣ್ಮ ದಿನನ ಒಂಜಿ 10 ದಿನನ ಅಷ್ಟಮಂಗಲೋಡು ಪನ್ಪೆರಿ ಇಂಚೆಂಚ ಪ್ರೇತ ಉಂಡು ಮಾತಾ ಗುತ್ತು ಅಂಡ ಗುತ್ತು ದಾಕಲ್ನ ಕುಟುಂಬ ಅಂಡ ಕುಟುಂಬ ದಾಕಲ್ನ ಐನು ದೈವದ ಕೈ ಹಿಡಿದು ಬುಡ್ಪಾವುಡು ಬುಡ್ಪಾವುಡು ಅಂಡ ದೈವದ ಗಂಧ ಪ್ರಸಾದ ಬೋಡು ಇತ್ತೆ ನಮ್ಮ ಇಂಚಿ ಮಾತ ಮಸ್ತ್ ಮಲ್ಪೇರು ಬೋಡು ಅಂಡ ಕಾಣತ್ತೂರು ಪನ್ಪುನ ಜಾಗೆ ಕೇಂದುಪ್ಪಾರನಿಕಲಿ ಅವಳು ಮಾತ ಮಸ್ತ್ ಟೋಕನ್ ದೆಪ್ಪೊಡು ಒಂಜಿ ದೈವದ ಕೈ ಹಿಡಿದು ಪ್ರೇತದ ಅಂದು ಮಲ್ಪೊಡು ಅಂಡ ಆ ಪ್ರಸಾದನು ಕಂತದ್ದು ಈ ತಿಲೋಮ ತಿಲಹೋಮ ಮಲ್ಪುನಗ ಈ ಪ್ರಸಾದನು ಆ ನೆಕ್ ಆ ಪ್ರತಿಮೆಗೆ ಪಾಡು ಪಿಂಡ ಪ್ರದಾನ ಮಲ್ತದೆ ಐದು ಬೊಕ್ಕ ಉಲಾಯಿಲೆಪ್ಪುನ ನಮ್ಮ ಇಂಚಿನ ಕ್ರಮ ಉಂಡ ಐನು ಮಲ್ತದೆ ಐದು ಬೊಕ್ಕ ಪದ್ನಾಜಕ್ಕೆ ಸೇರಿಸವನ ಅಂಚಿತ್ತನ ಕಟ್ಟುಗಟ್ಟಾಲೇನೆ ಈ ರೀತಿ ಇತ್ತೆ ಇಂಚ ಪೋಂದುಂಡು ದುಂಬುದೆಡ್ದು ಇತ್ತದ ರೀತಿಡು ಪೋಂದು ಪೋಂದುಂಡು ಪೋಂದುಂಡು. ಬೊಕ್ಕೊಂಜಿ ಈ ವ್ಯಾಜ್ಯದ ಬಗ್ಗೆ ನಮ್ಮ ಪಾತೆರ ಒಂದಿತ್ತ ಕುಟುಂಬದ ವ್ಯಾಜ್ಯವನ್ನು ಕುಟುಂಬದ ಹೆಚ್ಚಾದ ಇಲ್ಲಾಡು ವ್ಯಾಜ್ಯ ಮೆಗ್ಗಿ ಪಲಯ ತಗೆ ತಂಗಡಿಗೆ ಅಂಚಿತ್ತನದಲ್ಲ ವ್ಯಾಜ್ಯಲು ಬತ್ತುಂಡು ಅವು ದೈವದ ಅಡಿಟ್ಟು ಮಾತ್ರನೇ ಸರಿ ಆಪುನು ಪನಿಪನಿ ಒಂಜಿ ಅಲ್ಪ ಕೋಲ ಆನಗನ ಒಂಜಿ ಪೇರಾ ನೀರ ಬುಡುಪುನ ಅಂಚಿತ್ತ ಒಂಜಿ ಸಂಪ್ರದಾಯ ಸಂಪ್ರದಾಯ ಅವು ಎಂಚ ಪಣ್ಣಗ ಐನ್ ಬುಡುಂಡ ಅಕ್ಕಡೆತ್ತಿನ ಕೋಪಲ ಪೋವಂತುನು ಅಂತ ಪೋವಂತು ದಾಯನಿಗೆ ಎನ್ನಗ ಒಂಜಿ ಕುಟುಂಬದ ಧರ್ಮ ದೈವ ಅಂದ್ ಪಣ್ಣಗ ನಮ್ಮ ಅಪ್ಪೆ ಪೆದ್ದಿನ ಅಪ್ಪೆ ಕಟ್ಟೆ ಉಂಡು ಪೆದ್ದಿನ ಅಪ್ಪೆಲೆಯಿ ಸಾಂಕಣ್ಣ ತಮ್ಮಲಳೆಯಿ ಎಂದು ಪನ್ಪುಣ ಅಂಚ ಅದು ಪುನಗ ಎಂಚಿನ ಅಕ್ಲನ ಮನ ಮನಸ್ಸಿಡು ದಾದಾಂಡಲ ವೈಷಮ್ಯ ಎತ್ತಂಡಲ ಐನು ಮಾತ ಬುಡ್ದು ದೈವದ ಈ ನಾಲ್ಕು ಕಂಬದ ದೈವ ಗುಂಜಿ ನಾಲ್ಕು ಕಂಬ ಪಾಡ್ದು ಆ ಕೊಡಿ ಅಡಿಯಿಂದ ಮನ್ಪೇರಿ ಅಡೆಗೆ ಅಕ್ಲ ದೈವದ ದೂರು ಕೊರ್ದು ಎಂಕ್ಲೆಗ್ ಇಂಚೆಂಚ ಆತನ ಅಕ್ಲ ಅಕ್ಲನ ಕಷ್ಟನ ಅಕ್ಲ ಅಕ್ಲ ಪನ್ಪೇರಿ ಅಕ್ಲನ ಬೇಜಾರು ದಾದ ಎತ್ತಂಡಲ ಎಂಚಿನ ಎತ್ತಂಡಲ ಆ ತುಳಸಿ ಕಟ್ಟದ ಎದುರು ದೈವಲ ಐತದೆ ಈ ಅಪ್ಪೆಲ ಐತದೆ ಈಗ ಬೋಡ್ ಬೋಡ ಇಡೀ ಕುಟುಂಬ ಈ ಒಂದು ಅವಳು ಪೇರ ನೀರ ಪೇರು ನೀರು ಬೊಂಡ ಈತೇನು ಬುಡ್ದು ದೈವಗೂ ಪ್ರಮಾಣ ಸಾಕ್ಷಿ ಅದು ಪನ್ಪೇರು ನನ ಮಿತ್ತಿ ಎಂಕ್ಲಿ ಈ ಬೇಲೆ ಮಲ್ಪುಜ ಅಥವಾ ನನ ನಿನ್ನ ಪುದಾರ್ದೆ ಪೂಜಾ ಅಥವಾ ಬೇತ ದಿಕ್ಕದ ಜಾಗದ ಎಡ್ಡೆಡ್ಡ ಜಾಗದ ಎಂಕ್ಲು ಪುದಾರ್ದೆ ಪೂಜಾ ಈಡೆಗೆ ಎಂಕ್ಲು ಬುಡಿಯ ಅಂದ್ ಪನ್ಪುಣ ಅವು ದೈವದ ಕಟ್ಟು ದುಂಬುಲ ನಡತದಿನಿ ಅಂಚನೆ ನನಗುಲ ನಡಪುನಿ ಅಂಚನೆ. ದುಂಬುದ ಕಾಲಡು ಒಂಜಿ ದೈವದ ಪುದರ್ ಪಂಡದು ಪೊಟ್ಟು ಬಾರಿನ ದತ್ತ ಕಾಯ್ತು ದಕ್ಕಂಡಲ ಬಂಗಾರದ ಬುಳೆ ಕೊರೊಂದಿತ್ತನ ಒಂಜಿ ಪಾತೆರ ಅಂದು ಇನಿ ಇನಿ ಅವು ದಾಯ ಯಾವೊಂದು ದಾಯ ಎಂದು ಪಂಡ ದುಂಬುದ ಕಾಡೆಡೆ ಉಂಡು ಕಾ ಪಾದೆಗೆ ಪಾಡ್ನ ಬಿತ್ತನ್ನಾಂಡಲ ಯಾನು ಕೊಡಿಪಾದು ಕೊರ್ತೆ ಪಂಡ ಆತ್ ಒಂಜಿ ಇಂದು ಇತ್ತುಂಡು ಅಂಚಾದು ಪುನಗ ಇತ್ತೆ ಒಂಚೂರು ಕಾಲ ಬದಲಾವಣೆ ಆದು ಪೋಂಡು ದಾದ ಮಲ್ಪೆರೆ ಆಪುಂಡು ಪಲ್ನೆಗೆ ಉಡಲಡು ಭಕ್ತಿ ಒಂಜಿ ಗಟ್ಟಿ ಇತ್ತಂಡ ತೆಡಿಲು ಬೂರುಂಡಲ ದಾಲ ದಾಲ ಪಂಡ ಸತ್ಯ ಆಡೆ ಮುಟ್ಟ ಇತ್ತುಂಡು ನಮ್ಮ ಮಾತ ನಂಬುದು ನಮ್ಮ ನಾಡೆಗೆ ಇಂಬು ಕೊರೊಂತುಂಡು ಇತ್ತೆಲ್ಲ ಕೊರ್ಪುಜಿನ್ ಮಾತ ಉಂಡು ನರಮಾಣಿ ಐನಿ ಈರು ಪಲ್ನೇಕನೆ ಮಾತ ವ್ಯತ್ಯಾಸ ಅಜತತ್ವೊಂದುಂಡು ಎಕಡೆ ಪಂಡರತ್ತ ಐನಿ ನರಮಾಣಿ ಐನಿ ಮಲ್ತೊಂದು ಬೋಪುನಿ ನಂಕ್ ಬೋಡಾಪುಲೆಕ ನಂಕ್ ಬೋಡಾಪುಲೆಕ ಮಲ್ತೊಂದು ಬೋಪುನಿ ಇತ್ತೆ ಎಂಕುಲೆಕಲ ಆತಿ ನೇಮ ಮಲ್ಫಾವಣ ದುಂಬೆ ಫೋನು ಮಾತ ಬತ್ತುದುಪ್ಪುಂಡು ಈತ ಗಂಟೆಗೆ ಗಣೇಶ ಈತ ಗಂಟೆಗೆ ನೇಮ ಆವಡು ನಂಗೆ ಈತ ಗಂಟೆಗೆ ನೇಮ ಬಿರಿಯೋಡು ಏನು ಪಂಡದು ಮಸ್ತ್ ತಿಕ್ಕದ ಮಸ್ತ್ ಜಾಗೆಲದ ನಮ್ಮ ಪುದಾರ್ ಬುಡ್ಚಿ ಮಾತ ಇಂಚ ಮಾತ ಬರೊಂದುಂಡು ಆಂಡ ಎಂಕುಲೆಗೆ ಅನಿವಾರ್ಯ ಎಂಕುಲೆಗೆ ದಾಲ ಮಲ್ಪುಲೆಗೆ ಹೆಜ್ಜಿ ಎಂಕುಲ ಐತ ದೈವದನೆ ಚಾಕಿರ್ದಕ್ಲೆ ಎಂಕುಲು ಮಲ್ಪೊಡಾದ ಬರ್ಪುಂಡು ಅಂಚ ಅದು ಪುನಗ ಐದು ಸಮಯಕ್ಕೆ ಸರಿಯಾದ ಎಂಕುಲು ಒಂದೊಂದು ಎಂಕುಲು ಪೋಪ ಅಂಚ ಇನ್ನು ಕೂಡ ದೈವಗೆ ಗಡು ಬೊಕ್ಕ ಗಡಿ ಕೊರ್ಪುನಂಚಿತ್ತಿನ ಸಮಯ ಸಮಯ ಸಂದರ್ಭ ಬೈದಿನಿ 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 ಅಂಚ. ಇಡೀ ನಮ್ಮ ತೂಪುನಂಚಿತ್ತಿನ ವೀಕ್ಷಕರಿಗೆ ಈ ನಮ್ಮ ತುಳುವನಾಡದ ಬಾರಿ ಸಂಪದ್ಭರಿತವಾಯಿನಂಚಿತ್ತಿನ ಸಂಪತ್ತು ಬಂಡ ಈ ತುಳು ತುಳು ಆ ತುಳುತ್ತ ಇನಿ ಕಮ್ಮೆನ ಇಪ್ಪುನಿ ಅವು ದೈವಾರಾಧನೆದ ಖಂಡಿತ ಆ ಪಾರ್ದನದ ಹೆಸರು. ಇನಿ ಒಂಜಿ ತುಳುನಾಡದ ಬಗೆಟ್ ಒಂಜಿ ಎಲ್ಯ ಪಾರ್ದನದ ಸಾಲು ಪನ್ಪುನಾಂಡ ಐತ ಬೇತೆ ಬೇತೆ ದೈವೋಡು ಬೇತೆ ಬೇತೆ ರೀತಿ ಐತ ವ್ಯಾಖ್ಯಾನಲು ಬರ್ಪ. ಒಂಜಿ ತುಳುನಾಡದ ಬಗೆಟ್ ಪನ್ಪುನಾಂಡ ಒಯ್ಯಿನಿ ಪನೊಲಿ ನಮ್ಮ ಲೆಕ್ಕ ಪನ್ಪುಣಿ ಎಂಚಂದಕ್ಕೆ ಎಂಕುರು ಐನು ಮೀದ ನುಂಡು ಖಾಲಿ ನಮಕ್ ತುಳುನಾಡದ ಮಾತ್ರ ಎಲ್ಯ ಒಂಜಿ ಪೊರ್ಲುನು ಪನ್ಪುನಿಂದ ಅವೇ ನಮ್ಮ ಮಲರಾಯ ದೈವದ ಒಂಜಿ ಇಂದು ಅಂಡ ಐನು ಪನ್ಪುಲಕ ಇಜ್ಜಿ ನಮ್ಮ ವೇದಿಕೆಡು ನೆಟ್ಟು ಮಾತ ಪನಿಯರೆ ಬಲ್ಲಿಂದುಂಡು ಎಂಕ್ಲೆಗ್ ಐನು ಪನೋಡು ಅಂಡಲ ಅವು ಗಡಿ ಬತ್ತನಕ್ಲು ಎಣ್ಣೆ ಬೂಲಿಯ ಕೊರ್ದು ಎಂಕ್ಲು ಮೀದು ಬತ್ತದು ಮಡಿಯಾದು ಎಂಕ್ಲು ಮಡಿ ತುತ್ತುದು ಐನು ತೆಮ್ಮರೆ ಪುಗೆಲ್ಗೆ ವಾಡ್ದು ಆ ಸತ್ಯದ ಮುಗಮೂರ್ತಿದ ಎದುರು ಕೊಡಿಯಡಿಟ್ಟು ಉಂತುದು ಪಣಪುಣ ಅಂಚಿತನ ಕಟ್ಟು ಅವು ಅಂಚ. ಇತ್ತ ಒಂಜಿ ಇತ್ತ ಪಂಜುರ್ಲಿನ ನಮ್ಮ ದುಂಬುದ ಪಾರ್ದನದ ಹೆಸರು ತೂನಗ ಸತ್ತಿಗೆ ದಾತು ಮಲ್ಲೆ ಅರಿವಣ ದಾತು ಉಂಟು ಪನವು ದಾತು ಪೊರ್ಲು ಎನ್ನ ತಿರ್ತು ತುಳುವ ರಾಜ್ಯ ತೋಜುನು ಒಂದು ಬಿತ್ತು ಗಟ್ಟಡ್ದು ತಿರ್ತು ತೂನ ಅಂಚಿತನ ಪಂಜುರ್ಲಿ ಪಂಡೆ ಬಂದೊಂಜಿ ಪಾರ್ದನದ ಸಾಲು ಬರ್ಪುಂಡು. ಐಟ್ ಇತ್ತ ನಮಕ್ ತುಳುವೆರೆಗ್ ವೃಂದಾವನ ಕಟ್ಟೆ ತುಳಸಿ ಕಟ್ಟೆನೆ ಪ್ರಧಾನ. ಇನಿ ದೈವ ದಾದ ಅಕೇರಿಗೆ ನುಡಿಗೊರ್ಪುಂಡಲ ಪೇರನೀರು ಬುಡ್ಪುಂಡಲ ತಪ್ಪುಗಾಣಿಕೆ ಮಾಡ್ಪುಂಡಲ ತುಳಸಿಗೆ ಆಲೆಕ್ಕೊಡು ನಮ ಮುಡಿಪುದ ಕಾಸು ಬಾಡುಂಡಲ ತುಳಸಿ ಕಟ್ಟದೆ ಎದುರು ಎದುರು ಅತ್ತನದಂಜಿ ದಾದಾಂಡಲ ಒಂಜಿ ವಾಕಿಗೆ ಸಂಬಂಧಪಟ್ಟಿನ ಮಾತಲ ಇತ್ತಂಡಲ ಈಡುಗಟ್ಟುಂಡಲ ಅವಲೆ ತುಳಸಿ ಕಟ್ಟೆ. ಅಪ್ಪಗ ನಮ ಎಂಚ ಯೋಚನೆ ಮನ್ಪೊಡು ಒಂದು ಕೆಂಡ ತುಳುನಾಡು ದಾಖಲೆಗೆ ದೇವೇರು ಒಂದು ಕೆಂಡ ತುಳಸಿ ಕಟ್ಟನೆ ಪ್ರಧಾನ. ಅಂಚ ಅದು ದೈವ ದೇವೇರು ಪನ್ಪನಂಚಿತ್ತನ ನಮ್ಮ ಐಟ್ ದೈವನೇ ಪ್ರಧಾನವಾದ ಪ್ರಧಾನವಾದ ಅಂತೆ ನಮ್ಮ ಮಾತ ತುಳಸಿ ಕಟ್ಟೆಗೆ ದಿನಾಲ ಕೆಲವು ತುಳಸಿ ನೀರು ಮೈಪುಣಕ್ಲು ಉಪ್ಪುವೇರು ಕಾಂಡೆ ದೇವೇರ್ನ ಎಂಕುಲು ಮಾತ ತುಳಸಿಗೆ ಕಾಂಡೆ ಲಕ್ಕದು ಮೀದು ಮಾತ ಅದು ತುಳಸಿಗೆ ನೀರು ಮೈಪೊಡು ಐದು ಬೊಕ್ಕ ತುಳಸಿಗೆ ಒಂಜಿ ಮೂಜಿ ಸುತ್ತು ಬತ್ತದು ಐದು ಬೊಕ್ಕ ಉಲಾಯಿ ಪೋದು ಎಂಕ್ಲೆ ಗಂಧ ಭಸ್ಮ ಮಾತ ಪಾಡ್ದು ಐದು ಬೊಕ್ಕಾಂಡು ಎಂಕುಲು ಮಾತ ತಿಂಡಿ ಫಲಾರ ಮಾತ ಬೊಕ್ಕ ದೆಪ್ಪುಣಂಚಿತ್ತನ ಕಟ್ಟವು ಕಟ್ಲೆ. ಇನಿ ನಮ್ಮ ಅವೇ ತುಳುನಾಡದ ಆ ಈ ಪೊರ್ಲು ಬೊಕ್ಕ ತಿರ್ಲು ನಿಕ್ಕುಲು ಐನ್ ಏತು ಒರಿಪೋರ ಆತೆ ಬಾಕಿದ ಪದ್ನಾಜ್ ವರ್ಗ ವರ್ಗದ ಕೇವಲ ಒಂಜಿ ನೇಮಕೋಲ ಕಟ್ಟುನಾಕುಲು ಮಾತ್ರ ಐನ್ ಒರ್ತನ್ನ ಯಾರು ಆ ಪಂಡ ಇಜ್ಜಿ. ಇನಿ ನಮ್ಮ ವಾದ್ಯದ ಪರಿಕರಗಳೇನಂತೂ ನಗಲ ಹೆಚ್ಚಿನಕುಲು ಪಿಕ್ಚರ್ದ ಪದತ್ತ ಬಗ್ಗೆ ಮಸ್ತ್ ಆಕ್ಷೇಪ ಉಂಡು ನೆತ್ತ ಬಗ್ಗೆ ಅವು ಬಲ್ಯತೆ ಅವು ದಾಲ ಇರು ಪಣಿಯರ ದಾಲ ಅಜ್ಜಿ ಅವು ಬಲ್ಲಿ ದೈವದ ಕಟ್ಟುನಲಿಕ್ಕೆ ಈ ಪದ್ನಾಜಿ ಎಕಡೆ ನಮ್ಮ ಪಂತ ಪದ್ನಾಜಿ ಕಟ್ಟುಗಟ್ಟಲೆ ಎಂಚೆಂಚ ಉರಿಪೋಡು ಒಂದು ಪನ್ಪುನ ವಿಚಾರ ಆ ಗ್ರಾಮಡ ಸೀಮೆಡ ಮಾಗನೆಡ ಏರೇರ ಆ ಚಾಕಿರದ ವಾದ್ಯದ ಮುಕುಲು ಮಾತ ಉಳ್ಳೇರ ಅಕ್ಲೆ ಗೊತ್ತೇ ಉಂಡು ಇಂಚೆಂಚ ಇಂಚೆಂಚ ಎಂಕುಲು ಕಾರ್ ದೆಪ್ಪುನಾಗ ಇಂಚೆಂಚ ಬೊಟ್ಟೋಡು ಇಂಚೆಂಚ ಉರಿಪೋಡು ಒಂದು ಬಣದ ಬೊಕ್ಕ ಪಿಕ್ಚರ್ದ ಮಾತ ಇತ್ತೆ ಇಂಚಿಪ್ಪ ಇತ್ತೆ ಸುರು ಆಯಿನಿ ಅವು ಮಲ್ಪೆರೆ ಬಲ್ಯವು ಒಂಜಿ ಐಕ್ ತಾಸನ ವಾದ್ಯನ ನಾದಸ್ವರ ಒಂದು ಒಂಜಿ ಈತ ಇತ್ತನ್ ಇನಿ ಕೋಡೆ ಐಕ್ ಒಂಜಿ ಕೊಳಲ್ ಒಂಜಿ ಹೆಚ್ಚ ಸೇರ್ದಂడి ಅವು ಕಟ್ಲೆಡ್ ಅತ್ತಂಡ ಇಜ್ಜಿ ಪುರ್ಸೋತುಂಡು ಜನಕ್ಲೆಗ್ ಒಂಜಿ ಕೇನೋಡು ಬನ್ಪಿನ ಸಂದರ್ಭಡು ಉರ್ಪಿನ ಅಂಡಲ ಅಂದ್ ಅಂಡ ದೈವಲ ಇನಿ ಆ ಕೊಳಲದ ಸ್ವರಕ್ಕೆ ನಲ್ಪುನ ಅಂಚಿತನ ಅನಿವಾರ್ಯತೆ ಉಂಡ. ಅತ್ತೆ ದಾದಾನಕ್ಕೆ ಎನ್ನಗ ದೈವದ ಅಂದು ಎಂಚನಕ್ಕೆ ಎನ್ನಗ ದುಂಬುಡು ತೆಂಬರೆಡೆ ತೆಂಬರೆ ಬುಡ್ದೆ ಎಂಕಲ್ನ ಅಂದು ಮಾತ ಆವೊಂದಿತ್ತಿನಿ ಎಂಕಲ್ನ ಅಜ್ಜೇರು ಮಾತ ಅಮ್ಮೇರು ಮಾತ ಅಂಚ ಐದು ಬೊಕ್ಕ ಸೀಮೆ ಮಾಗಣೆಗೆ ಮಾತ ಒರಿ ಒರಿ ಓಲಗದ ಚಾಕಿರದಕ್ಲು ಸೇರಿಗಾರನಂದು ಮಣಂದು ನೀಂದಂತೆ ಅಂಚ ಪಣದು ಸೇರಿಗಾರಗ್ ಪ್ರಧಾನವಾದ ಇರ್ನ ಸೇ ಇಂದು ಅತ್ತು ಎಂಚಿನ ಇತ್ತೆ ಪಂಡರ ಇರು ಕೊಲಲು ವಾದನ ಅವು ನಾಗಸ್ವರ ಅಂದ್ ನಾಗಸ್ವರ ದೈವಗು ಪ್ರಧಾನ ಬೊಕ್ಕ ತಾಸೆದೋಳು ಈತೆ ಬರ್ಪುಂಡು ಕೊಂಚ ಸುತ್ತಿ ಇಂದು ಆಂಡ್ ದೈವದ ಒಂದು ಇತ್ತೆ ಮತ್ತು ಬ್ಯಾಂಡ್ ಈರ್ಪಲ್ನೆ ಕಣೆ ಇಂಚಿನ ಕೊಲಲು ಚೆಂಡೆ ಚೆಂಡೆ ಮಾತ ನಮ್ಮ ಈ ತುಳುನಾಡದ ನಮ್ಮ ಈ ನೆಕ್ಕಿಲೆಗೆ ಚೆಂಡೆ ಎಂದು ಅತ್ತು ಚೆಂಡೆ ದೇವರ ಬಳಿಕ್ ಮಾತ ಅಂಡ ಅವು ಚೆಂಡೆ ಚೆಂಡೆ ಸುತ್ತು ದೇವರನ ಬಳಿ ಹೆಚ್ಚ ಚೆಂಡೆ ತುತ್ತುಡು ಆಪಣ ನೇಮಗು ನಿಜವಾದಲ ನಾಗಸರ ವಾದ್ಯ ಒಂದು ನೇಮದ ಕಟ್ಟುಗಟ್ಟಾಲಿಗೆ ಇತ್ತನ ಅಂಚಿತ್ತನ ಒಂದು ಅಂಚ ನಾಗಸರ ವಾದ್ಯ ಅಂಚ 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 ಈ ಇತ್ನೆಟ ಬಾರಿ ಪೊರ್ಲುದ ಒಂಜಿ ಕಡಲ್ ಇರ್ದು ನಮ ಏತ್ ಮಲ್ಲ ಬಾಜನ ಕೊನಪನ ಆತ ಮಾತ್ರ ನೀರು ಕನೆರ ಸಾಧ್ಯ ಅಂಚಾದ್ ಗಣೇಶನ್ನಡ ಇತ್ತಿನಂಚಿತನ ಅನುಭವನ ಒಂಜಿ ಪೊರ್ತುದಲೈ ಎಲ್ಲಿಯ ಸಂಗತಿಲೇನು ಮಾತ ದೆಪ್ಪೆರೆ ಸಾಧ್ಯ ಆಗ್ತದೆ. ಅಂಚಾದ ಬಹುಶಃ ಇರ್ನ ಜೀವನ ಅನುಭವ ನನಾತ್ ದಿನ ಸೂರ್ಯಚಂದ್ರ ಇತ್ತಿ ಕಾಲ ಮುಟ್ಟಲ ಇರ್ನ ಪುದರ್ ಒರಿಯರೆ ದೈವದೇವರು ಇರಗೆ ನನಾತ್ ಚಾಕ್ರಿ ಮಲ್ಪುನಂಚಿತನ ಯೋಗಲ್ನ ಭಾಗ್ಯಲ್ನ ತ್ರಾಣಲ್ನ ಸ್ವಾಭಿಮಾನ ಒರಿಪುಲಕ್ಕ ಇರ ನಮ್ಮನಂಚಿತನ ಮಾತ ದೈವದೇವರು ಕೊರಡು. ಮೋಕೆದ ವೀಕ್ಷಕ ಬಂಧುಲೆ ಮದಿಪು ಪಾತೆರ ಕತೆ ಈ ಎಗ್ಗಡು ನಂಗೆ ಹೊಸ ಹೊಸ ಸಂಗತಿಲೇನು ತೆರಿಪಾವನಂಚಿತನ ಹೊಸ ಹೊಸ ಬಿನ್ನೇರೇನು ನಮ್ಮ ಕುಲ್ಲಾವನಿ ದಯಪಂಡ ಅಕ್ಕಲ್ನ ಜೀವನ ಅನುಭವದ ಎದುರು ಬೇತೆ ಮಲ್ಲ ಮೌಖಿಕ ಸಾಹಿತ್ಯ ಖಂಡಿತವಾದ್ಲ ತಿಕ್ಕೆರೆ ಸಾಧ್ಯ ಇಜ್ಜಿ. ಬಹುಶಃ ಇನಿತ್ತ ಆ ಬಾರಿ ಪೊರ್ಲುದ ಅರ್ನ ಬದುಕದ ಅನುಭವನು ಬೇತೆ ಬೇತೆ ಜಾಗಡ ನಡಪುನಂಚೊತ್ತಿನ ಸಂಗತಿಲೇನು ಬೊಕ್ಕ ಅಜ ತಪ್ಪುನಂಚಿತ್ತಿನ ಸಾದಿನಿ ನಮ್ಮ ಮಾತೆರ್ಲ ಇಟ್ಟು ಕೇವಲವಾದ ಒಂಜಿ ಸಮುದಾಯನ ಒಂಜಿ ಚಾಕ್ರಿ ವರ್ಗ ಮಾತ್ರ ಅತ್ತು ನಮ್ಮ ಮಾತೆರ್ಲ ಮಲ್ಪುನ ಒಂಜಿ ಅವಶ್ಯಕತೆ ಉಂಡು. ಅಂಚಾದ ಗಣೇಶನ್ನ ಒಂಜಿ ವೀಕ್ಷಕ ಬಂಧುಲೆಗೆ ಅಕೇರಿದ ಒಂಜಿ ಇರ್ನ ಪೊರ್ಲುದ ಪಾತೆರ. ಅವು ಇನಿ ಮಾತ ಈ ನಮ್ಮ ಕುಡ್ಲ ಚಾನಲ್ಗೆ ಒಂಜಿ ಮೂಜಿ ಸರ್ತಿ ಆಂಡ್ ಯಾನ್ ಬತ್ತನ ಅಂಚಾದ ಪುನಗ ನಿಕ್ಲು ಮಾತ ಎನ್ನ ಮಿತ್ತು ಮೋಕೆದಿದ್ದು ಲೈದಾರ್ ಎಂಕ್ ತೆರಿನ ಆ ಪಾತೆರಲೆನ್ ಪಂಡೆ ನಿಕ್ಲು ಈರ್ ಕೇಂಡರ್ ಯಾನ್ ಪಂಡೆ. ಅಂಚ ನನ್ನ ಮಿತ್ತಿಗೊಂದು ಮಾತ ಊಲ ದೈವ ದೇವೇರ್ನ ತುಳುನಾಡ್ದ ನಮ್ಮ ದೈವ ದೇವೇರ್ನ ಕಟ್ಟುಕಟ್ಟಾಲ ಅದಪ್ಪು ಒವ್ವೇ ಒಂಜಿ ಅಜ ತಪ್ಪಂದೆ ಪೋವಂದ ಲೆಕ್ಕ ಮಾತ ಸತ್ಯುಲಕ್ಲಕ್ಲಿಗೆ ಎಡ್ಡೆ ಬುದ್ಧಿ ಎಡ್ಡೆ ಮನಸ್ಸು ಎಡ್ಡೆ ಗೇನ ಹುಟ್ಟಾದು ನನ್ನ ಮಿತ್ತಿಗೆ ತಲತಲಾಂತರ ಈರ್ ಬಲ್ಲೆಕಣಿ ಸೂರ್ಯಚಂದ್ರ ಇತ್ತಿ ಕಾಲ ಮುಟ್ಟಲ ಪೊರ್ಲು ಪೋಳಿಗೆಡಿ ಈ ಮಣ್ಣದ ಕೀರ್ತಿ ಆ ಸತ್ಯೋಲ್ನ ಕೀರ್ತಿ ಒರಿಯೋಡು ಒಂದು ಪಂಡದು ಎನ್ನ ರಡ್ಡು ಪಾತೆರನು ಉಂತವೆ ಇಕ್ಲೆ ಮಾತ ನಮಸ್ಕಾರ. ಮೋಕೆದ ಬದ್ದುಲೆ ಇನಿತಾತ ದಿನೊಟ್ಟು ಬಾರಿ ಪೊರ್ಲುದ ಪಾತೆರ ಕತೆಟೆ ನಮ್ಮಕ್ಕೆ ಜತೆಯನಂಚಿತ್ತನ ತನ್ನ ಸಾಧನೆದ ಸಾದಿಟ್ಟ ಒಟ್ಟುಗು ಜಿಲ್ಲಾ ರಾಜ್ಯೋತ್ಸವದ ಪ್ರಶಸ್ತಿನ ತನ್ನ ಮಟ್ಟೆಲಗು ಪಾಡ್ನಂಚಿತ್ತಿನ ದೈವಾರಾಧನಾ ಕ್ಷೇತ್ರ ಪ್ರಾಮಾಣಿಕವಾದ ಕಲೆ ನಿಲೆ ಬಿಲೆನು ಒರಿಪೇರಗ್ ಬೋಡಾದ ಬೆನ್ನೊಂದಿಪ್ಪು ನಂಚಿತನ ಸೊಂದೊಂದಿಪ್ಪು ನಂಚಿತನ ದೈವ ಚಾಕ್ರಿ ಮಲ್ತೊಂದಿಪ್ಪು ನಂಚಿತನ ಗಣೇಶನ್ನಾಗಿ ನನವರ ಕೊಡೋರ ಇರ್ಕಾಯಿಗೋಡಿ ಅದು ಮೋಕೆದ ಸೊಲ್ಮೇಲನ್ನು ಸಂದ ಒಂದಿಲ್ಲ. ಇನಿತ ಈ ಯಜ್ಞನ ಮುಗಿತಲದ ಚುಕ್ಕಿದೆಯೊಂದಿಲ್ಲ ಮೋಕೆದ ಸೊಲ್ಮೇಲ್.